ನಮಸ್ತೆ ಸರ್. ನಮಸ್ತೆ. ಕೇಂದುಂಡೆ ಮಾತೆರೆಗ್ಲ? ಹಾ ಕೇಂಡು ಕೇಂಡು. ಏನುಂಡು ಏನು? ಸ್ಟಾರ್ಟ್ ಮಲ್. ಮಾತೆರೆಗ್ಲ ಬಯ್ಯದ ಸೊಲ್ಮೆಲು. ಕುಡರಿ ರಾಮದೇವರು ಕ್ಷಾತ್ರವಧೆ ಮಲ್ತದು ಮೂಡಾಯಿ ಘಟ್ಟ ಮಿತ್ತು ಉಂತುದು ಕುಡರಿ ದಕ್ಕದ ಆಯ್ನ ನಾಡು ನಮ್ಮ ತುಳುನಾಡ ಅಂಡು ಪನ್ಪಿನ ಪ್ರತೀತಿ. ನಾಗನಿಲೆ ಪಂಚವರ್ಣದ ಪುಂಚದ ಈ ನಾಡು ಮೂಡಾಯಿ ಘಟ್ಟದ ಬರಿಡ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ ಬಡಕಾಯಿ ಬಾರ್ಕೂರ ಗಡಿಡ್ದು ತೆಂಕಾಯಿ ನೀಲೇಶ್ವರ ಮುಟ್ಟ ಪಸರ್ದುಂಡು. ಇಂಚಿತ್ತಿನ ಈ ಪೊರ್ಲ ನಾಡು ನಮ್ಮ ತುಳುನಾಡು. ಈ ನಾಡುಡು ನಮ್ಮ ಪಾತೆರ್ನಂಚಿತ್ತಿನ ಪೊರ್ಲ ಕಂಠದ ಭಾಷೆನೆ ಅವ್ವೆ ನಮ್ಮ ತುಳು ಭಾಷೆ. ಈ ತುಳು ಭಾಷೆಡ್ ಜ್ಞಾನ ಪಸರಿಸವಡು ಪನ್ಪಿನ ಎಡ್ಡೆ ಉದ್ದೇಶಡ್ ಶುರುವಾಯಿನಂಚಿತ್ತಿನ ಈ ಕಾರ್ಯಕ್ರಮಗ್ ಮಾತೆರೆನ್ಲ ಮೋಕೆಡ್ ಎದುಕೊನೊಂದುಲ್ಲೆ. ಜ್ಞಾನ ಪನ್ಪಿನ ಬಾರಿ ಮಲ್ಲ ಶಕ್ತಿಗೆ ಅಂಚಿತ್ತಿ ಜ್ಞಾನನ್ ನಮ್ಮ ಪೊರ್ಲಕಂಠದ ತುಳು ಭಾಷೆಡ್ ಪಸರವಡು ಪನ್ಪಿನ ಎಡ್ಡೆ ಕಾರ್ಯದ 108ನೇ ಪರಪುಡು ನಮ್ಮ ಮಾತೆರ್ಲ ಇನಿ ಸೇರ್ದ. ಉದನ್ನ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೊಂದಿಪ್ಪುನಕುಲು ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ. ಈ ಸಂಸ್ಥೆಲಿನ ಸೇರ್ಗಿಡ ನಡತೊಂದಿಪ್ಪುನಂಚಿತ ಏನ ಬಲ್ಪುದ ಪರಬು ಎಂದತ್ತ ಎಗ್ಗೆ 108 ನಮ್ಮ ಮಾತೆರ್ಲ ಸೇರ್ದ ನೆಗ್ಗ ಸೇರ್ದನಂಚಿತ ಮಾತೆರೆಗ್ಲ ಕುಡರ ಸ್ವಾಗತನ ಮಲ್ತೊಂದು ಇನಿತ್ತ ಈ ಕಾರ್ಯಕ್ರಮಗಿಡು ನಮಕ್ ಗೇನದ ಪೊಲಬುನು ಕೊರ್ಪುನಂಚಿತ್ನಾರು ಶ್ರೀ ಕೌಡೂರು ನಾರಾಯಣ ಶೆಟ್ಟಿ ಇಂಬೆರು. ಇಂಬೆರು ಇಟಲಿ ಡಿಪ್ಪುನಂಚಿತ್ನಾರು. ಇಂಬೆರ್ನ ಬಗ್ಗೆ ಎಂಕ್ ಮಾತೆ ನಿಕ್ಲೆಗ್ ಮಾತೆರೆಗ್ಲ ತೆರಿಪಾದ ಕೊರಡು ಪನ್ಪಿನಂತ ಮಾತು ಖುಷಿ ಆವೊಂದುಂಡು. ಇಂಬೆರು ಪುಟ್ಟದ ಬಲತಿನಿ ಕಾರ್ಲ ತಾಲೂಕುದ ಕೌಡೂರು ಪನ್ಪಿನ ಗ್ರಾಮಡು ಭೂಮಿ ಬಾರಗೆರೆ ಕುಟುಂಬಡು ಪುಟ್ಟಿನಾರು. 1980ನೇ ಇಸವಿಡು ಕಾರ್ಲದ ಭುವನೇಂದ್ರ ಕಾಲೇಜ್ ಡಿಗ್ರಿ ಮುಗಿಪುನ ಮುಟ್ಟ ತುಳುನಾಡದ ಮಣ್ಣಡು ರೆಂಕೊಂದಿತ್ತರಿಗೆ. ಐಡ್ದು ಬುಕ್ಕ ಬಂಜದ ಗುಜರ್ಮೆಗು ಬೊಂಬಾಯಿದ ಸಾಧಿಪತ್ಯರು. ಬೊಂಬಾಯಿದ ಊರುಡು ಪಗೆಲ್ಡ್ ಮರ್ದದ ಕಂಪನಿ ಒಂಜೆಟ್ ಬೇಲೆ ಮಲ್ತೊಂದಿಪ್ಪುನಗನೆ ಆಜಿ ವರ್ಷ ಬಯ್ಯಗ್ Mother India free night high school ಬೊಕ್ಕ ವಿಜ್ಞಾನದ ಅಧ್ಯಾಪಕೆರ್ಲ ಆದಿತ್ಯರು. ಐಡ್ದು ಬುಕ್ಕ ಬೊಂಬಾಯಿ ಬೊಂಬಾಯಿ ಆಯ್ನಡ್ ಬುಕ್ಕ ನಮ್ಮ ದೇಶದ ಬೇತೆ ಬೇತೆ ಪೇಂಟೆಲ ಡಿಪ್ಪು ಮುಟ್ಟ ಮುಟ್ಟ 100ರ್ದು ಜಾಸ್ತಿ ಯಕ್ಷಗಾನ ಕಾರ್ಯಕ್ರಮಗಳನ್ನ ಕೊರ್ದು ಐಟು ಮುಮ್ಮೇಳ ಕಲಾವಿದೆ ಆದ ಪಾತ್ರ ಮಲ್ದಿತ್ತರಿಗೆ. ಅಲ್ತು ಬುಕ್ಕ ಆಜಿ ವರ್ಷ ಬೊಂಬಾಯಿಡ್ದು ಪಿದಾಯಿ ಪೋಪುನ ನಾಸಿಕಡಿತ್ತರು. ಐಡ್ದುಕ್ಕ 14 ವರ್ಷ ಮಹಾರಾಷ್ಟ್ರದ ಮನ್ನಡು ಬೆಂದಿನಾರು. ಎಡ್ದುಕ್ಕ ಕರಿನ 25 ವರ್ಷದಿಂಚಿ ಇಟಲಿಡ ಬತ್ತದ ನೆಲೆಯಾತರಿಗೆ. ಮುಲ್ಪ ಅಂತಾರಾಷ್ಟ್ರೀಯ ಮರ್ದದ ಕಂಪನಿ ಒಂಜೆಟ್ ಕ್ವಾಲಿಟಿ ಆಡಿಟರ್ ಆದಲ ಬೇಲೆ ಮಲ್ತೊಂದುಲ್ಲೆರ್. ಕಂಪನಿದ ಕೆಲಸದ ಮಿತ್ತು ಪೋನಗ ಕಂಪನಿ ಜಗತ್ತದ ಬೇತೆ ಬೇತೆ ದೇಶಲಿನ ತೂಪಿನ ಅವಕಾಶಲ ಇಂಬೆರೆಗ್ ತುಕ್ಕದ ಬೈದುಂಡು. ಇಂಬೆರೆಗ್ ಅಲ್ಪದ ಜನಕುಲ್ನ ಆಚಾರ ವಿಚಾರ ಸಂಸ್ಕೃತಿ ಸಂಸ್ಕಾರದ ಬಗ್ಗೆ ತೆರೆಯೋನರ ಸಾಧ್ಯಲ ಉಂಡು. ಇಂಬೆರು ಆಟ, ನಾಟಕ, ಭಾಷಣ, ಪ್ರಬಂಧ, ಕವಿತೆ, ಕವನ ಬರೆಪಿನ ಮಾತ ಇಂಬೆರೆಗ್ ಎಲ್ಲಿ ಇಪ್ಪುಲ ಇಚ್ಚಿತನ ಮೋಕ್ಯದ ಹವ್ಯಾಸಲು. ಉಂದೆನ್ ಪರದೇಶಗಳ ಪಟ್ಟ ಒಂದು ಒಂಜಿ ಸಾರ್ಥಕವಾಯಿನಂಚಿತ್ತಿನ ಬೇಲೆನ್ಲ ಮಲ್ತೊಂದುಲ್ಲೆರ್. ಇನ್ನಿತ್ತ ನಮ್ಮನ ಜ್ಞಾನ ಎಂಕ್ಲೆಗೋಸ್ಕರ ಒಂಜಿ ಎಡ್ಡೆ ಜ್ಞಾನನ ತೆರಿಪವರಿಗೋಸ್ಕರ ನಮ್ಮನ ಕಾರ್ಯಕ್ರಮಕ್ಕೆ ನೀವು ಬೈದರು. ಇಂಬೆರೆನ್ ನೆರೆದಿಪ್ಪುನ ಮಾತೆರೆನ್ಲ ಪರವಾದ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಸರ್. ಸ್ವಾಗತ. ಧನ್ಯವಾದಗಳು. ಇನಿ ನಮ್ಮನ ಕಾರ್ಯಕ್ರಮಡ್ ಮಲ್ಲ ಬಿನ್ನೆರಾದ ನಮ್ಮ ಒಟ್ಟುಗಿಪ್ಪುನಾರು ಶ್ರೀಮತಿ ಸಹನಾ ಜೈನ್ ಇಂಬೆರು. ಇಂಬೆರು ಉಪನ್ಯಾಸಕರಾದ ಬೇಲೆ ಮಲ್ತೊಂದುಲ್ಲೆರ್ ನಮ್ಮ ಕಾರ್ಲದ ಸರ್ಕಾರಿ ಪಾಲಿಟೆಕ್ನಿಕ್ ಕಾಲೇಜ್ ಇಂಬೆರೆನ್ಲ ಸೇರ್ನಂಚಿತ್ತಿನ ಮಾತೆರ್ನ ಪರವಾದ ಸ್ವಾಗತನ ಬಯಸೊಂದುಲ್ಲೆ. ಧನ್ಯವಾದಗಳು. ಇನಿ ನಮ್ಮ ನಂಚಿತನ ಮಾನದಿಗೆದ ಬಿನ್ನೆರಾದಿಪ್ಪುನ ಶ್ರೀಮತಿ ಜಯಂತಿ ಶೆಟ್ಟಿ ಇಂಬೆರು ಅಧ್ಯಾಪಕರು ಸರ್ಕಾರಿ ಜೂನಿಯರ್ ಕಾಲೇಜ್ ಬೆಳ್ಮಣ್. ಇಂಬೆರೆಗ್ಲ ನಾ ಸೇರ್ದನ ಮಾತೆರ್ನ ಪರವಾದ ಸೊಲ್ಮೆ ಮೋಕ್ಯದ ಸೊಲ್ಮೆನ ಸಂದ ಒಂದುಲ್ಲೆ. ಶ್ರೀಮತಿ ವೇದ ಅರ್ಚನೆ ಶ್ರೀ ಪ್ರಸಾದ್ ಅಂಚನ್ ಇಂಬೆರೆಗ್ಲ ಸ್ವಾಗತನ ಕೋರೊಂದುಲ್ಲೆ. ನೆತ್ತ ಒಟ್ಟುಗು ನಮ್ಮ ಮಲ್ಲ ಸಂಯೋಜಕರಾಯಿನಂಚಿತನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದಾರು ಸಂಯೋಜಕರಾಯದ ಆಯಿನಂಚಿತನ ನಮ್ಮ Madhava M K sir, doctor Madhava M K sir ಎಂಕಲ್ನೊಟ್ಟುಗು ಲೇರು ಆರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಅಂಚನೆ Kudla ವಿಶ್ವವಿದ್ಯಾನಿಲಯ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಮೇಡಮ್ಲ ಎಂಕ್ಲೊಟ್ಟುಗೊಲ್ಲೆರ್ ಆರೆನ್ಲ ಮೋಕೆಡ್ ಈ ಕಾರ್ಯಕ್ರಮಗೆ ಎದ್ಕೊನೊಂದುಲ್ಲೆ. ಅಂಚನೆ ಸೇರ್ದಿಪ್ಪುನಂಚಿತ್ತಿನ ಮಾತ ಗಣ್ಯ ಏರುಲ್ಲೆರ್, ಮಾತ ಕೇನಂಚಿತ್ತಿನ ವ್ಯಕ್ತಿನಕ್ಲು ಏರುಲ್ಲೆರ್, ಮಾತೆರೆಗ್ಲ ಈ ಕಾರ್ಯಕ್ರಮದ ಪರವಾದ ಸ್ವಾಗತವನ್ನು ಬಯಸೊಂದು ಈ ಇನ್ನಿತ್ತ ನಮನ ಗೇನದ ಪೊಲಬು ಕೊರ್ಪುನಂಚಿನ ಶ್ರೀ ಕೌಡೂರು ನಾರಾಯಣ ಶೆಟ್ರು ಇಂಬೆರೆಗ್ ವೇದಿಕೆ ಇಂಬೆರೆಗ್ ಕಾರ್ಯಕ್ರಮ ಹಸ್ತಾಂತರ ಮಲ್ತೊಂದುಲ್ಲೆ. ಸಾರಿ, ಅಂಚನೆ ಇನ್ನಿತ್ತ ಗುರ್ಕಾರ್ಮೇರ ದಿಪ್ಪುನಂಚಿನ ಡಾಕ್ಟರ್ ಕಿರಣ್ ಎಂ ಪ್ರಾಂಶುಪಾಲರು ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಲ ಇಂಬೆರೆಲ್ಲ ಮೋದ್ಕೆಡಿ ಎದ್ಕೊನೊಂದು ನಮ್ಮ ಗೇನದ ಪೊಲಬುನು ಕೊರ್ರ ಶ್ರೀ ಕೌಡೂರು ನಾರಾಯಣ ಶೆಟ್ರು ಇಂಬೆರೆಗ್ ಕೇನೊಂದುಲ್ಲೆ. ನಮಸ್ಕಾರ. ಸುರುಕಾದ ದಸರಾದ ಎಡ್ಡೆಪ್ಪಲು ಇನಿತ ಈ ಕೂಟದ ಗುರ್ಕಾರ್ಮೆದ ಮನೆಟುಕುಲ್ಲದಿನ ಡಾಕ್ಟರ್ ಕಿರಣ್ ಮೇರೆ, ಕೂಟದ ಮಲ್ಲ ಬಿನ್ಯದಿ ಶ್ರೀಮತಿ ಸಹನಾ ಜೈನ್ ಇಂಬೆರೆ, ಮಾನಾದಿಗೆದ ಬಿನ್ಯದಿ ಶ್ರೀಮತಿ ಜಯಂತಿ ಶೆಟ್ಟಿ ಮೇರೆ, doctor Madhava M K ಮೇರೆ, ಈ ಕಜ್ಜದ ಸಂಯೋಜಕರ ಶ್ರೀಮತಿ ವೇದಾಸ್ಮಿತಾ ಬೊಕ್ಕ ಪ್ರಸಾದ್ ಅಂಚನೆರೆ, ಅಂಚನೆ ತುಳು ಯೂನಿವರ್ಸಿಟಿದ ಪ್ರಾಂಶುಪಾಲರೆ ಬೊಕ್ಕ ಈ ಕೂಟೋಡು ಪಾಲ್ ಪಡೆಯೊಂದು ಕೇನೊಂದು ತೂವೊಂದು ಇಪ್ಪುನ ಸರ್ವ ತುಳು ಅಭಿಮಾನಿಲೆ ನಿಗಲಿ ಮಾತೆರೆಗ್ಲ ಉಡಲೋರ್ಮೆದ ಸೊಮ್ಮೆಲೇನು ಸಂದ ಒಂದು ತುಳುವ ಪಾತ್ರದ ಬಗೆಟ್ ರಡ್ಡ್ ಪಾತೆರ ಪಾತೆರಿಯರೆ ನಿಗಲೆ ಭಿನ್ನಯ ಕೇನೊಂದುಲ್ಲೆ. ತುಳುಟು ಏತೋ ಗಾಜಲುಲ್ಲ ಪಾತೆರಗುಂಜಿ ಗಾದೆ ನಮ್ಮ ಪೆರಿಯಾಕ್ಲೆನ ಬಾಯಿಡ್ ಬರೊಂದಿತ್ತುಂಡು. ಅಂಚೆನೆ ಅವು ಏತೋ ತುಳುವ ಪಾತೆರಲು ಉಲ್ಲ. ಈ ತುಳುವ ಪಾತೆರಲೇನು ಕನ್ನಡದ ನಾಣ್ಣುಡಿ, ಜಾಣ್ನುಡಿ, ನುಡಿಗಟ್ಟು, ಸೂಕ್ತಿ ಇಂಚ ಪನೋಲಿ. ಅವೇ ಇಂಗ್ಲಿಷ್ದ ಈಡಿಯಂ, ಸೇಯಿಂಗ್, ಹಿಂದಿದ ಕಹಾವತ್ ಪಂದಲ ಪನೋಲಿ. ಉದಾಹರಣೆಗೆ ದುಂಬೊರ್ತಿ ಪಂತೋಲ್ಗೆ ಮುಲ್ಪ ದುಂಬೊರ್ತಿ ದುಂಬೊರಿ ಮಾತ್ರ ಅತ್ ಪಕ್ಕಿ ಪರನೆಲು ಮುರ್ಗೊಲುಲ ಪಾಕ ಪಾತೆರ ಪಂತ. ಈ ಪಾತ್ರಲೆಡು ಒಂಜಿ ಸಂದೇಶ, ಒಂಜಿ ಸರ್ವಕಾಲಗು ಒಮ್ಯುನ ಸತ್ಯ, ಒಂಜಿ ವಿಜ್ಞಾನ ದಿಂಗ್ ದಿಪ್ಪುಂಡು. ಈ ಪಾತ್ರೆಲು ಆ ಭಾಷೆ ಪಾತೆರುನ ಜನಕುಲೆನ ಆಚಾರ ವಿಚಾರ ಸಂಸ್ಕೃತಿದ ಬಗೆಟ್ ನಂಕ್ ಗೇನ ಕೊರ್ಪ. ಕೆಲವು ತುಳುವ ಪಾತ್ರೆಲು ಬೊಕ್ಕ ಗಾದೆದ ನಡ್ಡೆ ಹೆಚ್ಚಿನ ಎತ್ವಾಸಿ ಇಪ್ಪುಜಿ. ಬಿತ್ತುಗಿಂದು ದೀನ ಬತ್ತುಗುಲ ಆವಂದು, ಬಿತ್ತುಗಿಂದು ದೀನ ಬತ್ತುಗುಲ ಆವಂದು ಪಂದೊಂಜಿ ಪಾತೆರ ಎತ್ತು ಅಪ್ಪೆಲ್ಲು ತನ್ಕಲೆ ಜೋಕ್ಲೆಗ್ ಪನೊಂದು ಅತ್ತಡ ನೆರೊಂದಿತ್ತೇರು. ಎಂಚ ತುಳುಟು ಬಜಾಡ್ಗೆ ಪರ್ಂದು ಪಂಡ ಅವು ಬಾರದನೇ ಪರ್ಂದು ಪಂದು ಅರ್ಥನ, ಅಂಚೆನೆ ಬಜಿ ಬಿತ್ ಪಂಡ ಬಾರ್ ಪಂಡ ಕೆಯ್ತ ಬಿತ್ ಅತ್ತಡ ಬೀಜ ಕನ್ನಡ. ಬಾಕಿದ ಬೀಜೊಲಿಗೆ ಉದಾಹರಣೆಗೆ ಕುಡು, ಉರ್ದು, ಪದೆಂಗಿ, ಎಡ್ಮೆ, ಕಾಯಿ ಕಜಿಪು, ಮುಂಚಿ, ಪಪ್ಪೆ, ರಾಗಿ ನೆಕ್ಲೆನ ಬಿತ್ತಲೆನ ಪುದರ್ ಪಂದು ಬಿತ್ ಪನೊಡಾಪುಂಡು. ಅಂಚ ಈ ಬಿತ್ ಅವೇ ಬಾರ್ ಕೇತ ಬಿತ್ ಎಂಚ ನಮ್ಮ ಕಾತು ದೀಪುವ ಬೇತೆ ಬೇತೆ ಬಿದ್ದೆತ್ತ ಕೇಯಿ ಬೆರಕೆ ಆವಂದಿನ ಕಂಡದ ಕೇಯಿನ ಅಜತದು ಪಂಡ ಜತ್ತದು ಪಡಿಮಂಚಾಡು ಬೇತೆನೇ ದರ್ತದು ಬಾರಿನ ಎಡ್ಡೆನೆ ಪುಡೆತ್ತದು ಕಟ್ಟದು ಕೊಟ್ಟೆ ಬಾರು ಬೇತೆ ಮಲ್ಪೇರು ಕೂಡ ಐಟು ಮಿನಿ ಬೇತೆ ಬಿದೆ ಬಿದೆತ್ತ ಬಾರು ಬೆರಕೆ ಉಂಡ ಪಂದು ಮೂತು ಮೂತುದು ನಾಡುವೇರು. ಅವೇನು ದೆಂಬುಡು ಲಾಯ್ಕ್ ನುಂಗದು ಮುಡಿ ಕಟ್ಟದು ಕೆಲವರು ಆ ಮುಡಿಕ್ ಅಂಬಿ ಪೂಜಿದು ದೀಪೇರು. ದುಂಬುದ ವರ್ಷಗು ನೇಜಿ ಪಾಡರೆ. ಅಂಚ ಅಜತ್ತದು ದೀನ ಬಿತ್ತು ಗುಗ್ಗುರು ಪೊಗ್ಗುದು ಹಾಲಾದು ಉನರ ಕಡೆಕ್ ಅರಿಲ ಆಜಿಡ ಏತ್ ಬೇಜಾರಾವು ಬಿನ್ನಿದಗಲಿಗೆ. ಅಂಚನೆ ಕೊಂಡಾಟೋಡು ಕುಡಿಪುತ್ರೆ ಪಂದ ವಂಶೋದ್ಧಾರಕ್ಕೆ ಪಂದು ತರ್ಕದು ತಾಂಕಿನ ಜೋಕುಲು ಎಡ್ಡೆ ನರಮಾನಿಲು ಆದು ಬಲತ್ ಜೆರಡ ತಾಂಕಿನಗಲಿಗೆ ತಾಂಕಿನಗುಲು ಈ ಪಾತೆರ ಪನ್ವೇರ ದುಂಬು ಅಕ್ಲಾಸಡು. ಎರುಂದೆಲ್ ಪಂತನ್ಗೆ ನೆಲಟ್ ಕುಲ್ಲಯ ನೀರು ಪರಯ, ನೆಲಟ್ ಕುಲ್ಲಯ ನೀರು ಪರಯ ಪಂದು. ಎರುಂದೆಲ್ ಪಚ್ಚ ರಂಗದ ಪುದತ ಜಾತಿದ ಪಕ್ಕಿ. ಉಂದು ನೆಲಕ್ ಕಾರು ಉರುಜಿ ಮರತ ಇರೆಕ್ಲೇಡು ಇತ್ತಿನ ಪನಿನೇ ನಕ್ಕುನು ಬಾಜೆಲ್ಗ್. ನಮ್ಮ ತುಳುವರೆಗ್ ಈ ವಿಷಯ ಪಿರಾಕದಿಂಚಿ ತೆರಿದಿತ್ತುಂಡು. ಅಂಚ ಕೆಲವು ಜೋಕುಲು ಅವು ತಿನ್ನಯ ಉಂದು ಮಲ್ಪಯ ಪಂದು ಮರಳುಗಟ್ಟನಾಗ ಈ ಪಾತೆರ ಬರ್ಪುಂಡು. ಮಗಂಜಿ ಎರ್ಮೆಲ್ ಎರ್ನೆಲ್ ದಕ್ಕ ನೆಲಟುಕುಲ್ಲ ನೀರು ಪರಾಯ ನೀರು ಪರಾಯ ಪನ್ನಡು ಪಂದೊಂಜಿ ಪಾತೆರ ಬರ್ಪುಂಡು. ಅಂಚ ಕಕ್ಕೆ ಪಂತಂಡ್ಗೆ ಯಾನ್ ಏರೇರೆ ಪೀ ತಿನ್ಪೆ ಎನ್ನ ಪೀ ತಿನ್ಪಿನಗುಲು ಏರ್ಲಾ ಇಜ್ಜಿ, ಯಾನ್ ಏರೇರೆ ಪೀ ತಿನ್ಪೆ ಎನ್ನ ಪೀ ತಿನ್ಪಿನಗುಲು ಏರ್ಲಾ ಇಜ್ಜಿ ಮಂತನ್ಗೆ ಕಕ್ಕೆ. ಲೋಕದಗಲ್ನ ಲೋಕದಗಲೆನ ಕುರ್ತೆಲಿನ ಶುದ್ಧ ಮಲ್ಪುಂಡು ಕಕ್ಕೆ. ಆಂಡ ಐತ ಇಲ್ಲನ ಗರಕೆನ ದಿವರೆ ಏರ್ಲಾ ಬರ್ಪುಜೇರು. ತಾನು ಬೊಕ್ಕೋರಿಯನ ಸುಖ ಕಷ್ಟಗೂ ಒದಗುವೆ, ಎನ್ನ ಸುಖ ಕಷ್ಟಗೂ ಒದಗುನವು ಏರ್ಲಾ ಇಜ್ಜಿ ಪಂದು ಈ ಪಾತೆರದ ಭಾವ. ದಡ್ಡೆ ದಡ್ಡಿವಲು ಕೇನು ಪಿಂಕನೆ, ದಡ್ಡೆ ದಡ್ಡಿವೋಲು ಕೇನು ಪಿಂಕನೆ ಪಂತಗೆ ಕುರ್ಲೇಲು. ದಡ್ಡೆ ಪಂಡ ಕುರ್ಲೆಲುತ್ತಿನ ಪಂಜಿ, ಕುರ್ಲೆ ಪಂಡ ಪಂಜಿದ ಕಿನ್ನಿಲು. ಬಾರದ ತೈಕಲ ಕುರ್ಲೆ ಪನ್ಪೇರು. ಅವೇ ದಡ್ಡೆ ಪಂಡ ಅಪ್ಪೆ ದಡ್ಡೊಂದು ಜಾಗೃತ ಪನೊಂದಿಪ್ಪೋಲು ಕೇನು ಪಿಂಕನೆ ಪಂತಗೆ ಕಿನ್ನಿಲು. ಬುದ್ಧಿಗೆ ಪಂಡಿ ಪಾತೆರ ಕೆಬಿತ ಅರುಕು ಪಾಡೋನು ಪಾಡೋನಂದೆ ಜೋಕುಲು ಅಗಲಿಗೆ ಬೋಡ್ತ್ಲಕ್ಕನೆ ಮಲ್ತೊಂದು ಪೋಯೆರಡ ಅಪ್ಪೆಲ್ಲೆನ ಪಗರಿದ ಅಂಡೆಡ್ದು ಪಿದಡ್ನುಂಡು ಈ ಪಾತೆರ. ಕಾದಿ ಕಣ್ಣುದಯನ ಕಾಟನೆ, ನೋರು ಕಣ್ಣುದಯನ ನೋಟನೆ, ಎನ್ನ ಬಾಲೆಲೆ ಶೀಲನೆ. ಕಾಜಿ ಕಣ್ಣುದಯನ ಕಾಟನೆ, ನೋರು ಕಣ್ಣುದಯನ ನೋಟನೆ, ಎನ್ನ ಬಾಲೆಲೆ ಶೀಲನೆ ಪಂದು ಪಂತಿಂಡಿಗೆ ಎಲಿ. ಎಲಿತ ಕಿನ್ನಿಲು ಗುಡೆತ ಉಲಾಯಿ ಪಿದಾಯಿ ಲಾಗಟ ಪಾಡೊಂದು ಉಲ್ಲ. ಕಾಜಿ ಕಣ್ಣದ ಪುಚ್ಚೆ, ನೋರು ಕಣ್ಣದ ಕೇರೆ ಉಚ್ಚು, ನೆಕ್ಕುಲು ಗುಡೆತ ಪಿದಾಯಿ ಕಾತೊಂದುಲ್ಲ. ಕಿನ್ನಿಲೇನು ಪತ್ತು ತಿನ್ನಾರೆ. ಈ ಒರಿಯ ಕರಿಯ ಪಂಡ ಅಪಾಯ ಡೇಂಜರ್ the ಅಂದಾಜಿ ಇಜ್ಜಿ ಕಿನ್ನಿಲೆಗ್. ಅಪ್ಪೆ ಪಂಡಿನ ಅರ್ಥ ಆಪುಜಿ. ಐಕಲೇನ ಶೀಲ ಪಂಡ ಬುದ್ಧಿದ ಬಗೆಟ್ ಅಪ್ಪೆಗ್ ಬೇಸರಪುಂಡು. ನಮ್ಮ ಜೋಕುಲು ನಮ್ಮ ಜೋಕುಲೆನ ಮಿತ್ತು ಊರ್ದಗಲೆನ ಬಂಧುಲೆ ಬಂಧುಲೆಗ್ ಒಂಜಿ ಕಣ್ಣು ಪಂಡ ನೋಟ ಇಪ್ಪುಡು ದಾದಾಂಡಲ ಇಲೆ ನಾಡು ಪತ್ತಾರೆ. ಅಂಚೆ ಇಪ್ಪುನಗ ಜೋಕುಲುಲ್ಲ ದಾಲ ಅತ್ತಾವಂದಿನ ಮಲ್ತಡ ಅಪ್ಪೆಲ್ಲಿಂಚ ಪನೊಂದಿತ್ತೇರು. ಊರ್ದಗುಲು ಪನ್ಪಿನೈಕಲ ನಿಗುಲು ಮಲ್ಪಿನೈಕಲ ಸಮ ಸಮ ಆಪುಂಡು ಜೋಕುಲೆ ಬಂದು ಅಕ್ಲಾಸ ಬುಡ್ಪೇರು. ಕೋರಿ ಒಕ್ಕುನು ತನ್ನ ಕಾರಮುದಲ್ಗೆ, ಕೋರಿ ಒಕ್ಕುನು ತನ್ನ ಕಾರಮುದಲಿಗೆ ಪಂಡ ನರಮಾನಿ ತನ್ನ ಲಾವದಂಚಿ ತೂದೆ ಊಲ ಬೇಲೆ ಮಲ್ಪುನು ಪಂದು ಅರ್ಥ. ಮಲ್ಪು ಬೇಲೆಡು ಕಜ್ಜೋಡು ಸ್ವಾರ್ಥ ದಿಂಜಿದಿಪ್ಪುಂಡು ಪನ್ಪಿನ ಈ ಪಾತೆರದ ಭಾವ. ಕೆಲವೊಂಜಿ ತುಳುವ ಪಾತೆರದ ಪಿರಾವುಡು ಒಂಜಿ ಕತೆ ಇಪ್ಪುಂಡು. ಆ ಕತೆ ಗೊತ್ತಿತ್ತಂಡ ನಂಗೆ ಆ ಪಾತೆರಲು ಅರ್ಥಾಪ. ಪೊದ್ದೆರೆ ಪುಚ್ಚದ ಗುಣ ಪೂರ ತೂಕ ಪಂದು, ಪೊದ್ದೆರೆ ಪುಚ್ಚದ ಗುಣ ಪೂರ ತೂಕ ಪಂದು ಪಂದೊಂಜಿ ಪಾತೆರ ಉಂಡು. ಒರಿಯನ ಗುಣ ವ್ಯವಹಾರದ ಪರೀಕ್ಷೆ ಕಡಮುಟ್ಟ ಮಲ್ಪುಗ ಬಂದು ಈ ಪಾತೆರ ಈ ಪಾತೆರದ ಅರ್ಥ. ಅಪಗನೆಟೆ ಪೊದ್ದೆರೊಂತು ಬತ್ತೀರು ಡುಂಬೋರಿ ಪೊಸ ಬದ್ಮೆ ಪೊದ್ದೆರೆ ಇಲ್ಲಾಗ ಪಂಡ ಬುಡೆದಿನ ಇಲ್ಲಾಗ ಪೋಯೆ. ರಾತ್ರಿಡು ಉಣಸಿಗೆ ಕುಲ್ದಿನಾದಾಗ ಪುಚ್ಚೆ ಆಯನ ಉಣ್ಪಿ ಬಟ್ಟಲ್ಗೆ ಬಾಯಿ ಪಾಡುಂಡು. ಉಂಬೆ ಮನಿತೊಂದಿಜ್ಜಿ ಮನಿತೊಂದಿಜ್ಜೆ ದೇರೊಂದಿಜ್ಜೆ ಪುಚ್ಚೇನು. ಅಪಗ ನನ್ಕೆನ ಮೈತಿದ್ಯಾ ಪಂಡೇರ್ ಅಲೆ ಬಾವ ಪುಚ್ಚೆ ಐರನ ಬಟ್ಟಲು ಹಿಡ್ದು ತಿನ್ನೊಂದುಂಡು ಬಂದು. ಈ ಪೊಸ ಮದ್ಮೆಯಾಗ ಪಾಪ ರಾತ್ರಿಡು ಕಣ್ಣು ತೋಜಿಜಿ ಐಕ್ ಇರುಳು ಗಣ್ಣ ಅತ್ತಡ ನೈಟ್ ಬ್ಲೈಂಡ್ನೆಸ್ ಬಂದ್ಪೇರು. ಆಂಡ ಅವು ತೆರಿಯನ ಬಲ್ಲಿದೆ ಪೊದ್ದೆರೆಗ್. ಅಪಗ ಈ ಪಾತೆರ ಪನ್ಪೆ ಪೊದ್ದೆರ ಪುಚ್ಚದ ಗುಣ ಪೂರ ತೂಕ ಪಂಡದು ಪಂಡಗ ಏತು ತಿನ್ಪುಂಡು ತೂಕ ಪಂಡದು. ತಾನು ಮನಿಪಂದೆ ಗುಲ್ಲುದಿನಿ ಈ ಪೊದ್ದೆರನ ಪುಚ್ಚದ ಗುಣ ತೂವಾರೆ ಪರೀಕ್ಷೆ ಮಲ್ಪರೆ ಬಂದು ಪನ್ನ ಪಂಡ್ಯಾಗಲೆಗ್. ಅಂಚ ಪುಚ್ಚದ ಪನ್ನಗ ಬೊಕ್ಕೊಂಜಿ ಪಾತ್ರ ನಿಂದು ಪತ್ತುಂಡು. ಪುಚ್ಚದ ಮಂಡ್ಯಡು ತುಡರ್ದೀಲಕ್ಕ ಪಂದು, ಪುಚ್ಚದ ಮಂಡ್ಯಡು ತುಡರ್ದೀಲಕ್ಕ ಪಂದು ಓಲ ಒಂಜಿ ವಸ್ತುನ ತಿರ್ತು ಬುರು ಲೆಕ್ಕ ಅರೂಟು ದಿಂಡ ಪನ್ಪ. ತುಡರ್ ಒಂಜಿ ಕಾಲುಡು ತಿಬಿಲೆ ಪಂಡ ಪನತೆಡು ಎಣ್ಣೆ ಪಾಡ್ದು ನಿನ್ನೆ ನನೇತುದು ಪೊತ್ತ ಒಂದಿತ್ತ. ಅಂಚಿತ್ತಿನ ಅಡಿ ಚಟ್ಟೆದ ತಿಬಿಲೆ ಉರುಂಟದ ಪುಚ್ಚದ ಮಂಡ್ಯಡು ಉಂತೊಡು ಆಂಡ ಬಾರಿ ಸೂಕುರ್ಮದ ಸಮತೋಲನ ಸಮತೋಲನ ಬೋಡು. ಅಂದಾ ಅತ್ತ ಮಂಡ ಪನ್ನಾಂಡ ತುಡರ್ ತಿರ್ತುಬೂರು. ಅಂಚ ಆದ್ ಏರ್ಲ ಪುಚ್ಚದ ಮಂಡ್ಯಡು ದೀಪ ದೀಪೆರ ಬೊಕ್ಕ ಎಂಚ ಪುಟ್ಟುಂಡು ಈ ಪಾತೆರ. ಐತ ಪಿರಾವುಡು ಒಂಜಿ ಕತೆ ಉಂಡು. ಅರಸು ಮಗಲೊರ್ತಿ ತನ್ನ ತಾಂಕನದ ಪುಚ್ಚದ ಮಂಡ್ಯಡು ತುಡರ್ದಿದು ಚೆನ್ನೆ ಗೊಬ್ಬೊಂದಿ ತೊಲ್ಗೆ. ಏರು ದಾದ ಮಲ್ತಂಡಲ ಪುಚ್ಚ ಪನ್ನೊಂದಿತ್ತಿಜಿಗೆ. ಅಲ್ಲೇನು ಗೊಬ್ಬುಡು ಗೆಂದರೆ ಎರೆಗ್ಲ ಆವೊಂದಿತ್ತಿಜಿಗೆ. ಕಡೆಕೋರಿ ತುಡರ್ ಬುರ್ಪಾಯ ಪನ್ಕ ಕತೆ ಅಂತ ಉದ್ದಂಡು. ಪಂಡ ಅಪ್ಪೆನ ನುಪ್ಪು ಪೋಪುಂಡು. ಪಂಡುಜಿಡ ಅಮ್ಮೆ ನಾಯಿ ತಿನ್ಪೆ. ಪಂಡ ಅಪ್ಪೆನ ನುಪ್ಪು ಪೋಪುಂಡು ಪಂಡುಜಿಡ ಅಮ್ಮೆ ನಾಯಿ ತಿನ್ಪೆ ಪಂದು ಪಂತಂಡಿಗೆ ದುಮ್ಮೊಂಜಿ ಬಾಲೆ. ಬಾಲೆದ ಈ ಎಕ್ಕಂದೇಲ್ ಪಂಡ ಸಂದಿಗ್ಧದ ಪಿರೌಡೊಂಜಿ ಕತೆ ಉಂಡು. ಗರ್ಗುಡೆ ಅಮ್ಮೆ ಮುಲ ಪಂಡ ತೆನ್ಕಾಯಿ ಮುಗ್ಗೇರ್ ಪನ್ಪೇರು ಮುಲನ್ ಹಾಕದು ಕಂತದು ಬುಡೆದಿಡ ಅಡರೆ ಕೊರ್ದು ತನ್ನ ಬೇಲೆಗೆ ಪೋಯಿ ಬುಡೆದಿ ಅವೇನು ಕುತ್ತರಿ ದಾಡಿಟ್ಟು ಪಾಡ್ದು ದೀದು ಉಲಾಯ್ಪೋದು ಕತ್ತಿ ಕೊಚ್ಚಿದ ಮರ ನಾಡ್ದು ಬಸೊಂದು ಬತ್ತದು ಕುತ್ತರಿ ದೆರ್ಪುನಗ ಅರೆಮತಿ ಆದಿತ್ತಿನ ಮುಲ ಲಕೊಂದು ಪಾರ್ಪೋಡು. ನನ್ನ ಕಂಡ್ಯಾನಾಗ ಗೊತ್ತಾಂಡ ತನ್ನ ತರೆಪೋದು ತರೆಪೋ ಪಂದು ಪೋಡಿನ ಬುಡೆದಿ ಅಲ್ಪ ಪೋಪಿನ ನಾಯಿನ ಕೆರ್ದು ಅಡ್ದು ಬಲಸಿಯೊಲ್ಗೆ ಕಂಡ್ಯಾನಾಗ ಉಂದೇನು ಪೂರ ತೂವೊಂದಿತ್ತಿನ ಅಗಲೆನ ಎಲ್ಲಿಯ ಬಾಲೆ ಪಂಡಿಗೆ ಪಂಡ ಅಪ್ಪೆನ ನುಪ್ಪು ಪೋಪುಡು ಪಂಡಜಿಡ ಅಮ್ಮೆ ನಾಯಿ ತಿಂತೆ ಪಂಡದು ಕಡೆಕ್ ಮಣಿಪದ ಕೊಲ್ಲುಡಿಗೆ ಬಾಲೆ ಅಮ್ಮೆ ನಾಯಿ ತಿಂಡೆಡ ತಿನ್ನಡು. ಸೈತಿ ಎರ್ಮೆಗೆ ಅಯ್ಯಲ ಪೇರು ಏರ್ಲ ತೀರ್ಪು ಎರಡ ಜನಕುಲು ಈ ಪಾತ್ರ ಪಣೊಂದುತ್ತೇರು. ದೇಪನ್ನಗ ಸೈತಿ ಪೋಯಿನ ತೀರ್ಪೋಯಿನ ಜನಕುಲ್ನ ಜನಕುಲ್ನ ಬಗ್ಗೆ ಎಡ್ಡೆ ಗುಣಕುಲೇನು ಪಂದು ಪುಗರುನೇ ಪುಗರುನು ಒಂತೆ ಉತ್ಪ್ರೇಕ್ಷಲ ಇಪ್ಪುಡು ಅಪ್ಪಗ ಜನಕುಲ್ ಪನ್ವೇರು ಪಿರಾವುಡ್ದು ಸೈತಿ ಎರ್ಮೆಗ ಅಯ್ಯಲ ಪೇರು ಪಂಡ ಐನ್ ಬೇಲೆ ಅಯ್ಯಲ ಪನ್ನ ಲೀಟರ್ ಪೇರು ಕೊರೊಂದಿತ್ತು ಪಂದು ಜೀವಡಿಪ್ಪುನಗ ಇರ್ಲ ಪಂಡ ರಡ್ಡು ಬೇಲೆಲ ಪೇರು ಇತ್ತುಜಿಡಲ ಸೈತಿ ಬೊಕ್ಕ ಅಯ್ಯಲ ಇತ್ತಿನ ಪನ್ನೊಂದು ಬುಲಿಪುನು ಇತ್ತಿನ ಹಿಡಿದು ಹೆಚ್ಚಿಗೆನೆ ಪಂಡದು ಪುಗಾರುನು ಪಂಡದು ಒಂಜಿ ಅರ್ಥ. ಏರ್ಲ ಒಂಜಿ ಮೂಜನದಾಯಗ ಮೂಜನದಾಯನ ಬಗ್ಗೆ ನಂಜಿ ಕಾರೊಂದಿತ್ತೆರಡ ಪನ್ವೇರ್ ನಿಕ್ಕದಾಯಗ ಆಯಡ ಪಗೆ ಆಯದಾನಿ ನಿನ್ನ ಎರ್ಮೆದ ಕಣ್ಣುಗಲೆತ್ತನ ಆಯದಾನಿ ನಿನ್ನ ಎರ್ಮೆದ ಕಣ್ಣುಗಲೆತ್ತನ ಪಂದು ಬಹುಶಃ ಐತವೆತ್ತಡೆಲ್ಲ ಒಂಜಿ ಕತೆ ಇಪ್ಪು ಯಾನ್ಪಿನೆ. ನಂಕ್ ಪುಗೆಪತಿ ಇಲ್ಲ ಆಪುಜಿ ನಂಕ್ ಪುಗೆಪತಿ ಇಲ್ಲ ಆಪುಜಿ ಇಂಚ ಪಂಡೆರಡ ಐತ ಅರ್ಥ ಕೆಲವರಿಗೆ ಹೆಚ್ಚ ದಿನ ವಾ ವಿಷಯ ವಸ್ತು ತಿನಸು ಬೇಲೆಲ ಇಷ್ಟ ಆಪುಜಿ ಪಂಡದು. ಕೆಲವರುಲ್ಲೇರ್ ನಾಲ್ ನಾಲ್ ದಿನಕ್ಕೂ ಬೇಲೆ ಪಗತೊಂದು ಪೇರು ವಾ ಬೇಲೆಲ ಹೆಚ್ಚ ದಿನ ಗಡ್ತು ಬರ್ಪುಜಿ ಅಗಲಿಗೆ ಈ ಪಾತ್ರ ಪನ್ಪೇರು. ಹೊಸ ಇಲ್ಲೇ ಆವಡ್ ಒಂತೆ ದಿನ ಪೋಕಿನ ಅಡ್ಪಿಲ್ಲದ ಕನಕದ ತೂತ ಪುಗೆ ಪತ್ತುಂಡು ಪತ್ತುಂಡು ಕರಿಪಲಾಯಿ ಗೋಡೆ ಅಟ್ಟಾಪುರ ಕಪ್ಪಾಪುಡು ಅಂಚ ಈ ಪಾತೆರ. ಒಂತೆ ಜೋರ್ದಗಲೆಗ್ ದಗಲ್ ಬಾಜಿಲೆಗ್ ಆಯೆ ಏಲದಿಂಗದಿ ಕುತ್ತೊಡಿ ಪಂದು ಪನ್ವೇರು ದುಂಬುಡು ಏಲದಿಂಗದಿ ಕುತ್ತೊಡಿ ಈ ಸರ್ಪೆ ಕಂದೊಡಿನ ದಿಂಗುಡು ಅಂಚ ಏಲ್ ಕಂದೊಡಿನ ದಿಂಗಿನ ಸರ್ಪೆ ಕುತ್ತೊಡಿ ಆಪುಂಡುಗೆ ಐಕ್ ರೆಂಕೆ ಮೂಡುಂಡಿಗೆ ಬಾನುಡು ರಾಪುಂಡುಗೆ. ಪಕ್ಷಿವಾತ ಪನ್ನ ಇಂಗ್ಲಿಷ್ ರಿಕೆಟ್ಸ್ ಪನ್ಪೇರು. ಈ ಪಕ್ಷಿವಾತ ಕಾಯಿಲೆನು ಪಕ್ಕಿ ಕಡಪು ಪನ್ಪೇರು ತುಳುಟು. ಮರಂಕನೆ ಬಾನುಗು ಮೋನೆ ಪಾಡ್ದು ಜೇದಿನ ಜೋಕುಲೆ ಮೇಲ್ಡೆ ಈ ಪಕ್ಕಿ ಪಂಡ ಈ ಕೂತ್ತೊಡಿ ಕಡತಿಂಡ ಈ ಕಾಯಿಲೆ ಬರ್ಪುಣಿಗೆ ಐಕೆ ಪನ್ಪೇರು ಮದೆ ಮಾಡುದಾಂತೆ ಜಪ್ಪರೆ ಬಲ್ಲಿ ಬಾನುಗು ಮೋನೆ ಪಾಡ್ದು ಬಂದು. ದುಂಬು ಕುಡು ತಿಂತಿನೈಕ್ ಇತ್ತೆ ಮರಾಯನಕ್ಕೂನು ದುಂಬು ಕುಡು ತಿಂತಿನೈಕ್ ಇತ್ತೆ ಮರಾಯನಕ್ಕೂನು ಪಂಡ ದುಂಬು ನಡತಿನ ಕುಸಿತ ಘಟನೆಲೇನು ಎನ್ನೊಂದಿಪ್ಪುನು. ಈ ದಪ್ಪುದ ಎರ್ಲೆಗ್ ವರ್ಷಡು ರಡುಮೂಜಿ ಸರ್ತಿ ಎಣ್ಣೆ ಕೊರ್ಪೇರು. ಕಾರ್ತಿದ ಬಿನ್ನು ಮುಗ್ಗಿನೆ ಒಂಜಿ ಸೇರು ಕುಡು ಬೈಪಾದು ಒಂಜಿ ಸಿದ್ದೆ ತೌಡು ಬಿರಾದು ಮೇಯ್ತದು ಒಂಜಿ ರಂಕ ತಾರದೆನ್ನೆ ಮೈತದು ಎರ್ಲೆನೆ ಎದುರುಡು ಕಿದನಿಡು ಕೌಂದಿನ ಮನ್ನ ಮರಾಯಿಗ್ ಪಾಡುವ. ಬಾರಿ ಕುಸಿಟ್ಟು ಬಾರಿ ಸಜ್ಜಿಡು ಕುಡು ತಿನ್ಪ ಆತ ಮಾತ್ರ ಅತ್ತು ಬಾಕಿ ದಿನ ತಪ್ಪು ಇತ್ತಿನಾತ ದಿನ ಬೈಯಾಗ ಕುಡು ಪಾಡೊಂದಿಪ್ಪುವ. ಬೆನ್ನಿ ಮುಗ್ಗಿನೇ ಮುಗ್ಗಿನಿ ಕುಡು ಕೈದು ಕತ್ತಲೆ ಆನಗ ಕುಡುಕು ಕಾಪುವ ಪಾಪದ ಎರ್ಲು ದಲ್ಲಿಗುಂಟುಗು ಗೊಂಬು ತಾಂಟದು ಅದ್ದೋಲಿ ಪೋಪ ಕುಡುಬರ್ಪುಜಿ ಕಡೆಕ್ ಮರ ನಕ್ಕರೆ ಪತ್ತುವ ಪಾಪದ. ಇಂತ ಕುಡುತ ವಿಷಯ ಬಂದಾಗ ಕುಡುತ ಕಂಡೊಡೆ ಪೋನಗನೇ ಈ ತಾಂಡ ನನ್ನ ಕುಡು ತಿನ್ನಾಗ ಏತ್ ಕುಡುತ ಕಂಡೊಡೆ ಪೋನಗನೇ ಈ ತಾಂಡ ನನ್ನ ಕುಡು ತಿನ್ನಾಗ ಏತ್ ಆವು ಪನ್ಪಿ ಪಾತರ ಕೇಂದಿಪ್ಪರ್ನಿಗಳು. ಕುಡು ತಿಂದಂಡ ಮೇಟ್ ಬಲ ಬರ್ಪುಂಡು ಸಾಮರ್ಥ್ಯ ಹೆಚ್ಚಾಪುಡು. ಕುಡು ತಿಂದಿನ ಏರು ಪೈಯೇರು ಪೈಯೇರು ಪಂಡ ಕುದುರೆ ಬೋರಿ ನೆಕ್ಕುಲು ಸೊರ್ಕುದು ಪೋಪ ಅಂಡ ಕುಡು ತಿನಾರೆ ಸುರು ಮಲ್ಪೊಡನೆ ಕುಡುತ ಕಂಡೊಡೆ ಪೋನಗನೆ ಅಲಂ ಆಂಕಾರ ತೋಜಾಡ ಕುಡು ತಿಂದಿ ಬೊಕ್ಕ ಏತಿಪ್ಪು ಐಕ್ಲೇನ ಸೊರ್ಕು. ಈ ದಾಲದಂತಿನ ನರಮಾನಿಗಳ ಮದ ಬರ್ಪುಣು ಕೈಟ್ ಕಾಸು ಮೈಟ್ ಮಾಸ ಬತ್ತಿಂಡ ಬೊಕ್ಕ ಏತಿಪ್ಪಂದು ಅಂಚಿನಗಲಿಡ್ದು ಲೋಕ ಗುಪದ್ರ ಪನ್ಪಿನ ಪನ್ಪಿನವೇ ಈ ಪಾತೆರದ ಭಾವ. ಮುದೇಲು ಕುತ್ತಿನ ತೆರಿಯಂದು ತರೆಬಾಡಿನನೇ ಗೊತ್ತು ಮುದೇಲು ಕುತ್ತಿನ ತೆರಿಯಂದು ತರೆಬಾಡಿನನೇ ಗೊತ್ತು ಪಂಡ ಕೆಲವರು ಏತ್ ನಾಜೂಕುಡು ನಂಕ್ ಮೋಸ ಮಲ್ಪೇರು ಪನ್ನಗ ನಂಕ್ ತೆರಿದು ಬನ್ನಗ ಮಸ್ತ್ ತಡ ಆದಿಪ್ಪುಂಡು. ಮುದೆಲ್ ಕುದುಪೋಡು ಪಂದೇ ಇಜ್ಜಿ ಹೊಟ್ಟೆ ಕೊರೆದು ಇಂಗು ದಿಂಡಲ ಹಿರೇಕುಲು ಬಾಡದ ಮರ ಸೈಪುಂಡು ಆಯ್ಸೆ ಬೇತೆ. ಕುತ್ತಿನ ನಿರ್ಸಾನಿಯೇ ಪನ್ನಗ ಸೈನ್ ಕುತ್ತಿನ ನಿರ್ಸಾನಿಯೇ ತೋಜಂದಿ ನಲ್ಕ ಮುದೇಲ್ ಕುದುಪುನಗುಲು ಉಲ್ಲೇರತ್ತೆ ನಮ್ಮ ನಡ್ಡೆ. ಅಂಚ ಕತ್ತೆಡ್ ಬೆಂದು ಪಾಲೆಡ್ ಕನಪಿನಿ ಪಂದೊಂಜಿ ತುಳುವ ಪಾತ್ರ ಉಂಡು. ಕತ್ತೆಡ್ ಬೆಂದು ಪಾಲೆಡ್ ಕನಪಿನಿ ಪಂಡ ದಿನಕೂಲಿ ಮಲ್ಪುನಗುಲು ಬಂಗದ ಪಾಡು ತನ್ನ ಕತ್ತಿಡ್ ಊರಿಯ ಕಿದೆಕ್ ತಪ್ಪು ಕುತ್ತು ಪಾಡ್ದು ಪಜಿರ್ ಕೆತ್ತದ ಅಗುಲು ಐಕ್ ಕೊರಿನ ರಡ್ಡು ಸಿದ್ಧ ಪಡಿಯಾರಿನ ತರೆಕ್ ದೀಪಿನ ಪಾಲೆಡ್ ಕನತದು ಬೇಪ ತಿನ್ಪಿನಿ. ಎಂಕಲಂಚಿ ಕತ್ತಿಗ್ ಕತ್ತೆ ಪನ್ಪ. ಅಂಚೆನೆ ಪುಂಜವು ಪುದೆ ತುಂಬರೆ ತರೆಕ್ ದೀಪಿನ ಮುಟ್ಟಾಲೆಗ್ ಬಜಾಡ್ಗೆ ಪಾಲೆ ಪನ್ಪ. ಪಾಲೆ ಪಂಡ ಪಿಂಗಾರದ ಪುದಿಕೆ ಕಂಗದ ಮಡಲ್ದ ಕಡೆತ ಭಾಗ. ದುಂಬು ಎಂಕಲಂಚಿ ಅಂಜೋವು ಪಾಲೆ ಮಣ್ ಪಾಲೆ ಪಂಡ ಮುಟ್ಟಾಲೆ ದಿವಾಯರು ಮಂಡೆಗ್ ಮುಂಡಾಸು ಕಟ್ಟದು ಐತ ಮಿತ್ತು ಗೋಂಪರ್ ದಿವೊಂದಿತ್ತೇರು. ಇತ್ತೆ ಗೋಂಪರ್ಲ ಕಂಗ್ ಗೋಂಪರ್ಲ ಕಂಗದ ಪಾಲೆದನೆ ಕಟ್ಟುನ ಕ್ರಮ ಬೇತೆ. ಇತ್ತೆ ನಂಗೆ ತೋಜಿದ್ ವರ್ಪುಜಿ ಈ ಗೋಂಪರ್ ಇಪ್ಪಡ್. ತೊಟ್ಟು ಗುತ್ತುದು ಮರ ನಕ್ಕುನು ತೊಟ್ಟು ಗುತ್ತುದು ಮರ ನಕ್ಕುನು ಪಂದೊಂಜಿ ಪಾತೆರ. ತೊಟ್ಟು ಗುತ್ತು ಮರ ನಕ್ಕುನು ಬಾಜೆಲ್ಗ್ ನೀರು ಪರ್ಪ ರಂಕ ರಂಕ ಒರಕು ಬಾರಿ ಬಂಗದ ಕಾಲುಡು ಅತ್ತದ ಬರಗಾಲುಡು ನೀರಿಜ್ಜಿಡ ಇರತ ತೊಟ್ಟು ಮುಯ್ತುದು ಐದು ಬರ್ಪಿ ಮರೆ ಅತ್ತದ ಸುನೇನು ನಕ್ಕುನು. ಇರತ ತೊಟ್ಟುಡು ಏತು ಮರ ಇಪ್ಪು ಬಜೀವಂತೆ ಕೆಲವು ಮೈಕ್ರೋಲೀಟರ್ ಪಂಡಾಗ 1000 ಮೈಕ್ರೋಲೀಟರ್ ಪಂಡ ಒಂಜಿ ಎಮ್ ಎಲ್ ಆತ್ ಅಪಂಡ ಏತ್ ಇರ ಮುಯ್ಪೊಡಾವು ಏತ್ ಪರೊಡಾವು ಬಾಜೆಲ್ ಅರೆಪರ ಏತ್ ಸಾರ ಇರ ಮುಯ್ಪೊಡಾವು. ಈ ಪಾತ್ರದ ಅರ್ಥ ಬಾರಿ ಬಣ್ಣ ಬಾರಿ ಬಂಗದ ಬದುಕು ಬಂಡದು. ಅಂಚೆನೆ ಪಲ್ಲಡ್ ಕುದ್ದು ಪರಂಟ್ ಪತ್ತುನು ಪಲ್ಲಡ್ ಕುದ್ದು ಪರಂಟ್ ಪತ್ತುನು ಪಂಡ ಮಸ್ತ್ ಬಡಪತ್ ಪಂದ ಅರ್ಥ. ಒಡೆ ಮುಟ್ಟ ಪಂಡ ಬಂಜಿಗೆ ತಿನರೆಗೆ ಗಂಜಿ ನುಪ್ಪುಗು ತತ್ತಾರ ಅಂಚ ಅದು ಪಲ್ಲಡ್ ಕುದೊಂದು ಮಲ್ಲ ಕಪ್ಪೆನು ಪರಂಟ್ ಬಣ್ಣ ಮಲ್ಲ ಕಪ್ಪೆನು ಪತ್ತದು ತಿನ್ಪಿನಿ. ಬಹುಶಃ ಮೀನುಲ ಖಾಲಿ ಆದುಪ್ಪುಂಡು ಕಡೆ ಕೊರಿನ ಕಪ್ಪೆನು ಪತ್ತದಾಂಡಲ ತಿಂದದ್ದು ಬಂಜಿ ತಿಂಜವನು. ಬೀಲ ಜೆರ್ತ್ ಅಂಬಿ ಪಾಡರ ತೀರೂಜಿ ಬೀಲ ಜೆರ್ತ್ ಅಂಬಿ ಪಾಡರ ತೀರೂಜಿ ಪಂದು ಎರೆಗ್ಲ ನರಮಾನಿಗೆ ಪಂಡಡ ಐತ ಅರ್ಥ ಆಯೆ ಬಾರಿ ಬಂಗೋಡುಲ್ಲೆ ಎರೆಗ್ಲ ಉಪದ್ರನ ಉಪಕಾರ ಮಲ್ಪುನ ಪರಿಸ್ಥಿತಿ ಡಿಜ್ಜೆ ಪಂಡದು ಆಯನೇ ಆಯಗೆಚ್ಚ ಆತುಂಡು ಪಂದ ಅರ್ಥ. ಪಂಡ ಆಯನನೇ ಕೈಕಾರು ಪಂದುಜಿ ಪನ್ಪಿನೊಂಜಿ ಅರ್ಥೋಡು ಬೀಲ ಜೆರ್ತ್ ಅಂಬಿ ಪಾಡರ ತೀರೂಜಿ ಪನ್ಪಿನೊಂಜಿ ಪಾತೆರ ಪನ್ಪನಮ. ಮಾತೇರು ಮರಿನಲ್ಪಾವೇರು ಪಂಡದು ನಮ್ಮ ಕ್ಯಾರೆ ನಲಿಪಾವನು. ಮಾತೇರು ಮರಿನಲ್ಪಾವೇರು ಪಂಡದು ನಮ್ಮ ಕ್ಯಾರೆ ನಲ್ಪಾವನು. ಮರಿ ಪಂಡ ಎಡ್ಡಂತಿನ ಪಂಡ ಸರ್ಪೆ ಪುಂಗಿ ಉರ್ತೊಂದು ಸರ್ಪನು ನಲ್ಪಾವನು ಆತು ಸುಲಭತ್ ಇಸತ್ತ ಹುಚ್ಚು ಹೆಚ್ಚು ಕಮ್ಮಿ ಆದು ಕುಡತಿಂಡ ಕತೆ ಕೈಲಾಸಾವು. ಕ್ಯಾರೆ ನಲಿಪಾವನೆಟ್ಟು ಸಂಚಿಕಾರ ಪನ್ನಗ ದಾಲ ರಿಸ್ಕ್ ಇಜ್ಜಿ. ಈ ಪಾತ್ರದ ಅರ್ಥ ಸಾಮರ್ಥ್ಯ ಇತ್ತಿನಗುಲು ಒಡ್ಡಾನ ಪಣ್ಣ ಆಡಂಬರದ ಬದುಕು ಬದುಕನಗ ನಮ್ಮಲ ತೂಪರ್ಕೆದ ಕೃತಿಮೆ ಒಡ್ಡಾನ ಪಣ್ಣ ಆಡಂಬರ ತ್ವಜಾಪವನು ಆಯ ಮಲ್ತಿಂದ ಆಯಲಕ್ಕನೆ ಮಲ್ಪುಗಂದು ನಮ್ಮಲ ಮಲ್ಪರೆ ಪೂಪಿನಿ. ನನಮಿತ್ತು ದುಂಬುಗು ಭವಿಷ್ಯತ್ತಿಡು ಪನ್ಪಿನಡೆಗು ತುಳುಟು ಎಲ್ಯ ಪುಲ್ಯಾನಗ ಪನ್ಪ ಪನ್ನಗ ಒಯ್ಕಲ ಎಲ್ಯ ಪುಲ್ಯಾನಗ ಎಲ್ಯ ಪುಲ್ಯಾನಗ ಜೋಕುಲು ಮಲ್ಲೆ ಆದು ಮದುಮೆ ಮಸಿರಿ ಆನಗ ಇಂಚ ಪನ್ಪ ನಮ. ಕನ್ನಡೋಡು ನಾಳೆ ಅತ್ತಡ ನಾಳೆಯ ದಿನ ಪನ್ಪೇರು ನಾಳೆ ಬೆಳಗಾಗುವಾಗ ಪನ್ಪಿನ ಪ್ರಯೋಗ ಇಜ್ಜಿ. ಒಂದೊಂಜಿ ತುಳುತ ವಿಶಿಷ್ಟ ಪಾತ್ರದ ಒಕ್ಕನೆ. ಕಣ್ಣುಗಾಪಿನ ಕಣ್ಣಾರು ಕಾಂಡ್ ಪನ್ಪ ತುಳುಟು ಕಣ್ಣುಗಾಪಿನ ಕಣ್ಣಾರು ಕಾಂಡ್ ಪನ್ಪ ತುಳುಟು ಪಂಡ ಮಲ್ಲ ಅಡ್ಡಗಾಯ ಪಂಡ ಅಪಘಾತ ಆಪಿನ ತತ್ತು ಪೋದು ಪೋಂಡು ಪಂದು ಪಾತ್ರದ ಅರ್ಥ. ಕಣ್ಣಾರುಕು ಗಾಯ ಅಂಡ ಬೇಗೊಡು ಮಾಜು ಅವೇ ಕಣ್ಣಿಗೆ ಗಾಯ ಅಂಡ ಕಣ್ಣೇ ಪೋವು ದಿಷ್ಟೇ ಪೋವು. ಕನ್ನಡೋಡು ಕೂದಲೆಯಲ್ಲಿ ತಪ್ಪಿ ಹೋಯ್ತು ಪನ್ಪೆರತ್ತೆ ಅಂಚ ಒಂದು ಅವೇ ಹಿಂದಿದಾಗಲು ಪನ್ಪೇರು ಬಾಲ್ ಬಾಲ್ ಬಚ್ಚಿಗಾಯ ಅಂದದು ಒಟ್ಟುಗು ರಡ್ಡು ಬಾಲ್ ಅಂಚ. ಗುಟ್ಟುಡು ಗುಟ್ಟುಗು ಮಂಡೆಪಾರವನು ನಮ್ಮ ಬಂಗ ಲೋಕದ ಕಣ್ಣಿಗೆ ತೋಜಿದು ಬರಂದಿಲಕ್ಕ ದೆಂಗಾವನು ಗುಟ್ಟು ಪಿದಾಯ ಬರಂದಿಲಕ್ಕ ಬದುಕು ಮಲ್ಪುನು ಐಕ್ ಗುಟ್ಟುಗು ಮಂಡೆಪಾರವನು ಪನ್ಪ. ತೀಕ್ ತಿಮ್ಮನತಿಕಾರಿನ ಏಸ ಪರದೇಶಿನ ತೀಕ್ ತಿಮ್ಮನತಿಕಾರಿನ ಏಸ ಪರದೇಶಿನ ಕೆಲವರಿಗೆ ತೀಕ್ ಪಂಡ ಗತ್ ಟಿವಿ ತಿಮ್ಮನತಿಕಾರಿಲೇನ. ಬಹುಶಃ ತಿಮ್ಮನ ಅಧಿಕಾರಿಲು ವೇಣೂರದ ಅರಸರು. ತೀಕ್ ದಕ್ಕ ತುತ್ತ ಇತ್ತ ಇಜ್ಜಿ, ಅವು ಪರ್ದೇಶಿಲೇನ. ಪರ್ದೇಶಿ ಪಂಡ ಫಾರಿನರ್ ಪಂದ್ ಅರ್ಥಲ ಅರ್ಥ. ಆಂಡಲ ನಮ್ಮ ತುಳುವೇರು ಪರ್ದೇಶಿ ಪಂಡ ಗತಿಗೋತ್ರ ದಾಂತಿನ ನಟ್ಟು ನಗಲು ಪರ್ಕತ್ ಕಪ್ಪಡೆ ಗುಂಟುದಗಲು ಪನ್ಪಿನ ಅರ್ಥನೇ ಕಟ್ಟುನು. ಈ ಪಾತೆರದ ಭಾವ ಮಲ್ಲ ಜನಕುಲೆನ ಮಟ್ಟು ತೋಜಾವಡ ಮೇಟ್ ಐಕ್ ದಕ್ಕ ಅಂಗಿ ಕುಟ್ಟಲ ಇಪ್ಪುಡು ಪಂದ್ ಖಾಲಿ ಮಟ್ಟು ತೋಜಾಂಡಯ್ಯ ಒಂದು ಐಕ್ ದಕ್ಕ ಸಮ ಆಪಿನ ಅಂಗಿ ಕುಂಟ್ಲ ಪಾಡ್ಲೆ ಪನ್ಪಿನ ಅರ್ಥೋಡು ಪನ್ಪಿನಿ. ಮಂಡೆಗೊಂಜಿ ಮುಂಚಿ ಕಲ್ಲು, ಮಂಡೆಗೊಂಜಿ ಮುಂಚಿ ಕಲ್ಲು ಒಂದು ಪಾತೆರ ತುಳುಟು ಕೇಂದ್ರದ ಪರ. ಮಂಡೆಗೊಲ್ಲು ಮಂಡೆಗೊಂಜಿ ಮುಂಚಿಕಲ್ಲು ಆಪಿನಿ ಪಂಡ ಕೇಡಾಪಿನಿ. ಒಂಜಿ ಕಾಲುಡು ಪೆದ್ಮೆತಿ ಸಂಕಡ ಏರ್ಪೊಂಡ ಕಾಜಿದ ಓಡುಡು ನೆತ್ತಿ ನೆತ್ತಿ ಸಿಗುತ್ತದೆ ಮರ್ದು ಪಾಡೊಂದಿತ್ತೇರು. ಕಂಜಿ ಕೈ ಕಂಜಿಲಿಗೆ ಜ್ವರ ಬತ್ತಂಡ ಬರೆ ಪಾಡೊಂದಿತ್ತೇರು. ಕನ್ನಡದ ಗಾದ್ಯ ಕೆಂದಿಪ್ಪರು, ಎತ್ತಿಗೆ ಜ್ವರ ಬಂದರೆ ಜ್ವರ ಬಂದರೆ ಎಮ್ಮೆಗೆ ಬರೆ ಹಾಕಿದ ಹಾಗೆ. ಅಂಚೆನೆ ದುಂಬು ನರಮಾನಿಗಳ ಬರೆ ಪಾಡೊಂದಿತ್ತೇರು. ಪಂಡ ಕರ್ಬದ ತಟ್ಟುಗೋನು ಕೆಂಪಾನ ಮುಟ್ಟ ತೂಟು ಕೈತದು ಕೈತು ದೀಪಿ ತೂಟು ಕಾಯದು ಕೈತು ದೀಪಿ. ಅವೇ ಪ್ರಕಾರ ದುಂಬುಡು ತರೆಕ್ ಜೋರು ಜ್ವರ ಏರ್ದು ಪೊಂಡ ತರೆಟೆ ಮುಂಚಿ ಕಲ್ಲಿಡಾರೆ ಹೊಂದಿತ್ತೆರ್ಗೆ, ಮುಂಚಿನ ಕಲ್ಲಿಡಾರೆ ಹೊಂದಿತ್ತೆರ್ಗೆ. ಬಹುಶಃ ಸನ್ನಿಪಾತ ಜೊರುಕು ಅಂಡ ಐತ ಬಗ್ಗೆ ನಿಘಂಟು ಗೊತ್ತುಜ್ಜಿ. ಮಂಡೆಗುಂಜಿ ಮುಂಚಿ ಕಲ್ಲು ಆವಂದಿ ಲಕ್ಕ ಕಾಪುನ ಆರಬಾರ ನಿನ್ನವು ಪಂದು ದೈವಡ ಪಂಡು ಪುಡೊಂಬಿನ ಕೇಂದಿಪ್ಪರ್. ದೇವರು ಮಂಡೆ ದಕ್ಕದು ಪೋವಡ್, ದೇವರು ಮಂಡೆ ದಕ್ಕದು ಪೋವಡ್ ಉನ್ನೊಂಜಿ ಜೋಕುಲೆಗ್ ದೀರ್ಘಾಯುಷ್ಯ ಬಯಕುನ ಆಶೀರ್ವಾದ. ಐತ ಅರ್ಥ ದೇವರೆಗ್ ಲೆಕ್ಕಂಡು ಈ ಭೂಮಿಗೆ ಏತು ಮಂಡಲಿನ ಕಡಪುಡ್ದೆ ಪಂದು ಅಂಚ ಆರು ಆ ಮಂಡಲಿಡ್ ಕೆಲವೇನು ಬೇಗ ಕೆಲವೇನು ತಡಾದು ಪೆಜ್ಜೊಂದು ಪೋಪೇರು. ಐಟ್ ಈ ಬಾಲೆನು ಪಂಡ ಆ ಬಾಲೆಗೆ ನಮ್ಮ ಆಶೀರ್ವಾದ ಮಲ್ಪೋನ ಈ ಬಾಲೆನು ದಕ್ಕದು ಪೋವಡು ಬೊಡ್ಚಿ ಪಿರಗೊನ ಪಂದು ಅರೆಗ್ ಮಾತೃ ಪೋವಡು ಅತ್ರ ಲೆಕ್ಕಗು ತಿಕ್ಕಂದೆ ಪೋವಡು ಪಂಡ ಆ ಬಾಲೆ ಈ ಭೂಮಿಡ್ ಚಿರಂಜೀವಿ ಆವಡು ಪಂಡದು ಬಯಕುನು. ಐಕ್ ವನ್ಪಿನಿ ದೇವೇರು ಮಂಡ ದಕ್ಕದು ಪೋವಡು ಪಂಡದು. ಏತುದ್ದ ನೀರುಡುಲ್ಲನ ಪಂದು ಒಂಜಿ ಪಾತೆರ ಎಲ್ಲೆ ಜೋಕುಲಿನ ದೀರ್ಘಾಯುಷ್ಯದ ಬಗೆಟ್ ಪನ್ಪಿನ ಒಂಜಿ ಮುಟ್ಟಿಸದ ಪಾತೆರ. ಇಂಗ್ಲಿಷರು ಟಚ್ ವುಡ್ ಪಂದು ಕೊರಗ ಕೊರಗ ಬಿರಿಯಲ್ ಬೊಕ್ಕ ಕಿನ್ನೆ ಬಿರಿಯಲ್ ಬಿರಿಯಲ್ಡ್ ಮರ ಮುಟ್ಟುವೇರತೆ ಅಂಚ ನಮ್ಮ ಈ ಲೋಕಗು ಬತ್ತಿನಗುಲು ಈಯರೆಡ್ ಆಯರ ದಾಂಟೋಡು ಬದುಕು ಪನ್ಪಿ ತುದೇನು. ತುದೆ ದಾಂಟನಗ ಮೂಂಕು ಮೂಂಕು ಮುರ್ಕುನ ಮುಟ್ಟ ನಡತೊಂದು ಪೋಪ ಬೊಕ್ಕ ನೀಂದೋಡು. ಪುರಂದರ ದಾಸರು ಪುರಂದರ ದಾಸರು ಬಂಡೆ ಲೆಕ್ಕ ನೀಂದೋಡು ನೀನೊಂದು ಇತ್ತದು ಕೆಂದೋಡು. ಮುಲ್ಪ ಏತುದ್ದ ನೀರು ಪನ್ನಗ ಆ ತುದೆತ್ತ ಏರೆಡ್ದು ಏತು ದೂರ ಪೋತನ ಊರಿನ ದೂರ ಏತ ಪನ್ಪಿನ ಜಿಜ್ಞಾಸೆ. ಪಂಡ ನನ್ನ ಬಾಕಿ ವರಿನ ಐಸ ಅತ್ರ ಆಯುಷ್ಯ ಏತು ಪಂದದು ಗೊತ್ತುಜ್ಜಿ ಅಗಲಿಗೆ ನನಾತ ಆಯುಷ್ಯ ಇಪ್ಪಡು ಪಂಪಿನ ಅರ್ತುಡಿ ಪಾತೆರ. ಜೋಕುಲಾಂಡ ಈ ತುದೆಟ್ಟು ಮಸ್ತು ದೂರ ನಡಪರೆ ಬೊಕ್ಕ ಮಸ್ತು ದೂರ ನೀಂದರೆ ಇಪ್ಪಡು ಪಂದು ಬಯಕುನನೆ ಆ ಪಾತೆರದ ಆಶಯ ಆಶಯ. ವಾ ಅರ್ಪಡದ ಗುರಿಡ್ದು ಬೈದನ, ವಾ ಅರ್ಪಡದ ಗುರಿಡ್ದು ಬೈದನ ಪಂದು ಪನ್ಪ ಅನಾಗರಿಕ ಹಿಂದುಳಿದ ಪನ್ಪಿನ ಅರ್ತುಡು ಗಲಸುವ ಈ ಪಾತೆರ. ಅರ್ಪಡ ಪಂಡ ಸ್ಮಾಲ್ ಪಾಕ್ಸ್. ಪುಂಜಿ ಕಾಲುಡು ಒರಿಯಡ್ ದೊರಿಯಗ್ ಪಗರುನ ಈ ಸಂಕೊಡುಗು ಮರ್ದಿತ್ತುಜಿ. ಅಂಚ ಆ ಕಾಯಿಲೆ ಜೋರಿತಿನ ಕಾಲುಡು ಸಂಕಡ ಬತ್ತಿನಗಲೇನು ಊರುಡ್ದು ದೂರ ಕಾಡ ನಡ್ಡೆ ಮಲ್ಲ ಗುರಿಗೆತ್ತದು ಐಟು ಪಾಡ್ದು ಬರೊಂದಿತ್ತೇರ್ಗೆ. ಐಸ ಗಟ್ಟಿ ತಿನಗುಲು ಬತ್ತದು ಒರಿದು ಕಾಡಿಡಿತದು ಊರುಗು ಬಂದಾಗ ಪರ್ಕಟ್ಟು ಮೈಲ ಅಂಗಿಕುಂಟು ಮೀಂದೆ ನಾದುನ ಮೇಯ್ ಜಿಡ ಜಿಡ ಕಟ್ಟುದಿನ ತರೆ ಗಡ್ಡ ತೂದು ಈ ಪಾತೆರ ಪುಟುದುಪ್ಪು. ಪುದರ್ ಸ್ಮಾಲ್ ಪಾಕ್ಸ್ ಅಂಡಲ 1277 1977 100 ವರ್ಷದ ನಡುಟು ಲೋಕೊರ್ಮೇಡ್ 40-50 ಕೋಟಿ ಜನ ತೀರ್ದೇರ್ಗೆ ಈ ಸಂಕಟೋಡು. ಏತೋ ಜನತ್ತ ಕನ್ನದಿಷ್ಟಿ ಪೋತುನ್ಗೆ. ಪಾತೆರ ಪಾತೆರಗು ಸನ್ನಿ ಮೀರಡು ಪಂಪ ಪಂಡ ಸನ್ನಿಪಾತ ಸನ್ನಿ ಮೀರಡು ಸನ್ನಿ ಪನ್ನ ಪನ್ನಗ ಸನ್ನಿಪಾತ ಜರ ಬರಡು ಪಂದು ಸಾಪಿನು. ಸನ್ನಿ ಪನ್ನಗ ಅಪಸ್ಮಾರ ಡೆಲ್ಯೂರಿಯಂ ಅಥವಾ ಎಪಿಲೆಪ್ಸಿ ಅವು ಸಂಕಟ ಬತ್ತಿನಗಲಿಗೆ ಜರ ಜೋರ್ ಏರ್ಪೋದು ಮಾನಸಿಕ ಸಮತೋಲನ ಪೋಪುಡು ಮರ್ಲೆ ಲಕ್ಕ ಬಗ್ಗರ ಬರೊಂದಿಪ್ಪುಯರು. ಅಂಚನೆ ಈ ಪಿಟ್ಟಾಸ್ ಮಲ್ಪುನಗಲೆಗ್ ಪನ್ಪೇರು ಗಂಟಗ್ ಗಂಟಾವುಡು ಪಮ್ಮುಗು ಕುಂಟಾವುಡು, ಗಂಟಗ್ ಗಂಟಾವುಡು ಪಮ್ಮುಗು ಕುಂಟಾವುಡು. ದೊಡ್ಡ ಬಂಗಾರದ ಗಂಟು ಕರವರ ಬಲ್ಲಿ ಪಂಡ ಕಾಸು ಖರ್ಚಾವರ ಬಲ್ಲಿ ಅಂಡ ಬುಡದಿ ಪಮ್ಮುಗು ತುತ್ತರ ಸೀರೆ ಆವಡು ಧರ್ಮಗ್ ವರ್ಪುಡ ಸೀರೆ ಬದುಕುಡು ಕೆಲವರಿಗೆ ಸುಖಭೋಗ ಅಲ್ಮೆಪ್ಪರೆ ಉಂಡು ಅಂಡ ನಮ್ಮ ಕಿಸೆಡ್ದು ಕಾಸು ಖರ್ಚಿ ಮಲ್ಪರೆ ಇಜ್ಜಿ ಹತ್ರ ಖರ್ಚಿ ಮಲ್ಪರೆ ಬಲ್ಲಿ ಅಂಚಿನಗಲೆಗೆ ಪನುವೆರ್ ಆಯಗ ಗಂಟೆಗೆ ಗಂಟುಲಾವಡು ಪಮ್ಮುಗು ಕುಂಟುಲಾವಡು ರಡ್ಲಾವಡು ಪಾಡಿ ಪಜ ಮಡಿಪರೆ ಇಜ್ಜಿ ಪಾಡಿ ಪಜ ಮಡಿಪರೆ ಇಜ್ಜಿ ಪಂಡ ಇಲ್ಲಡು ಒರಿಯದ ಒರಿಯ ಅತ್ತಡ ಒರಿ ಏರಾಂಡಲ ಕಾಯಿಲೆ ಕಸಿಲ ಕಸಾಲೆ ಬತ್ತದು ಪಜೆಟ್ಟೆ ಇಪ್ಪುನ್ ಪನ್ನಗ ಒರಿ ಕಾಯಿಲೆದ ಎಪ್ಪಲ ಇಲ್ಲಡುಪ್ಪನೇಕ್ ಪಾಡಿ ಪಜ ಮಡಿಪರೆ ಇಜ್ಜಿ ಪಂಡ್ಪೆರು. ನಾಲಾಯ್ ಮಾರುನ್ ಪಂಡ ಬಾಯ್ ಚಲಕ್ ನಿಗಲ್ನ ನಾಲಾಯ್ದ ಅಡಿಕ್ ದೀದು ಪೋಂಡು ಪಂಡ ನಿಗುಲ್ ಪಡಿಲಕ್ಕನೇ ಆಂಡ್ ನಿಗಲ್ನ ನಾಲಾಯ್ದ ಅಡಿಕ್ ದೀದು ಪೋಂಡು ಪನ್ಪಿನ ಅರ್ಥ ಅತ್ತಡ ಅಗುಲು ಸಾಪಿನ ಸಾಪಿನ ಫಲ ಕೊರುಂಡು ಅಂಚ ಅಗಲಿ ಪಿರ ಸಾಪಿಯರು ಸಾಪ್ಯರುಂಡು ಅಗಲ ನಾಲಾಯಿಗೆ ಪೆತ್ತ ಮುಟ್ಟರೆ ಪಂಡ ಪೆತ್ತದ ಕಾರಡಿಕ್ ನಾಲಾಯಿ ಬೂರ್ದು ತುಂಡಾವಡು ಪಂಡದು ಸಾಪಿನು ಮುಲ್ಪಲ ದಾಲ ಒಂಜಿ ಕತೆ ಇಪ್ಪು ಯಾನ್ ಎಂಕ್ ಗೊತ್ತುಜ್ಜಿ. ಉರೆ ಕೊಂಜಿ ಬೊಟ್ಟ ಹೆಚ್ಚಾಪುಂಡ ಉರೆ ಕೊಂಜಿ ಬೊಟ್ಟ ಹೆಚ್ಚಾಪುಂಡ ಮೆಯ್ ತುಂಬ ಬೊಟ್ಟ ಇಪ್ಪುನ ಉರೆಕ್ ಒಂಜಿ ಬೊಟ್ಟ ಸೇರುಂಡಲ ದಾಲ ಎತ್ವಾ ಶಾಪುಜಿ ಗೊತ್ತುಲ ಒಂದು ಅಂಚ ಒಂಜಿ ನರಮಾನಿನ ನರಮಾನಿನ ಲೋಕದಗುಲ್ ದುಂಬೆ ಮಸ್ತ್ ದೂರೊಂದಿತ್ತೆರಡ ಹೊಸತಾದ ಏರ್ ಏರ್ಲ ದಾಲ ಪಂಡೆರಡ ಪನ್ವೇರ್ ಉರೆ ಕೊಂಜಿ ಬೊಟ್ಟ ಹೆಚ್ಚಾಪುಂಡ ಪನ್ನಡಾಗಲನ ಹನೆಟಿತ್ತಿನವೇನು ಪಂಡದು. ಹೆಚ್ಚಾದ ಈ ಎಲ್ಲೆ ಜೋಕುಲು ಮಲ್ಲಗುಲು ಪಿದಾಯ್ ಪೋನಗ ಬರ್ಪ ಪಂಡದು ಬುಲಿಪುವ ಮಲ್ಲಗುಲು ದಡಿ ಪಾಡ್ದು ಕುಲ್ಲವೇರು ಕುಲ್ಲವರೆ ತೂಪೇರು ಅಪಗ ಇಲ್ಲದ ಬೇತ ಪೆರಿಯಾಕ್ಲು ಪನ್ಪೇರು ಎಸುಂದು ಆಯನ್ ಆಯದ ನಿನ್ನ ಕೆಬಿಕ್ ನೂರ್ವೇನ ಪಂಡ ಆ ಬಾಲೆ ದಾಲ ನಿಕ್ ಕಿರಿಕಿರಿ ಮಲ್ಪಂದು ಪಂದ ಅರ್ಥ ನಿನ್ನ ಕೆಬಿಕ್ ನೂರ್ವೇನ ಪನ್ನಗ ಈ ಪಾತರ ಎಂಚ ಪುಟ್ಟುಂಡು ಕೆಬಿಕ್ ಗುಗ್ಗುರು ನೂರುಂಡ ಏತ್ ಕಿರಿಕಿರಿ ಆಪುಂಡು ಪಂದು ಅವೆಲ್ಲ ಅಲ್ಮೆತ್ತಿನಗಲೆಗೆ ಗೊತ್ತು ಅಂಚ ಮಸ್ತ್ ಕಿರಿಕಿರಿ ದಾಲ ಮಲ್ಪಾಯ ಜೋಕುಲು ಪನ್ಪಿನ ಅರ್ಥೋಡು ಕೆಬಿಕ್ ನೂರ್ವೇನ ಎಂದು ಪನ್ಪಿನಿ. ಕಲ್ವರೆ ಕುಂಟು ಮಡಿಮಲ್ಪುನಾಯೆ ಕಲ್ವರೆ ಕುಂಟು ಮಡಿಮಲ್ಪುನಾಯೆ ಕೆಲವರ ಅಣಲ ಕೆಂದುಪ್ಪರು ಅಂಚ ಪಂಡ ಮಾಮಲ್ಲ ಕಲ್ವೆ ಚೋರಗುರು ದುಂಬೋರಿ ಕಲ್ವೆರನ ಅಂಗಿಕುಂಟು ಕಂಡುದು ಮಡಿಮಲ್ತದು ಅಗಲೆಗೆ ಮಾರ್ದೆಗೆ ಪಂಡಗ ಕಲ್ವೆರಡ್ಲ ಮಲ್ಲ ಕಲ್ವೆ ಅಂಚ ಈ ಗಾದೆ ಪುಟ್ಟುದುಪ್ಪು ಅತ್ತರ ಈ ಪಾತ್ರ ಪುಟ್ಟುದುಪ್ಪು. ಮೆದಲದ ಮಿತ್ತಿಡ್ದು ಗುದ್ದೊಂಬಿನಿ ಮೆದಲದ ಮಿತ್ತಿಡ್ದು ಗುದ್ದೊಂಬಿನಿ ದುಂಬು ಎರ್ಲ ತೀರ್ದು ಪೋಯೆರಡ ತಿಗಲೆಗೆ ಹಾಕೊಂಡು ಬುಲಿ ತೊಂದಿತ್ತೇರು ಪೊಂಜು ಮೆದಲದ ಮೇಲಿಡೆ ಪಂಡ ರಾಕಿ ಸೀರದ ಮೇಲಿಡೆ ಗುದ್ದೊಂಡೆರಡ ಚರ್ಮಗುದೆಲ್ಲ ನಾಟುಜಿ ಬೇನೆ ಆಪುಜಿ ಅಂಚ ಕಣ್ಣು ಕಟ್ಟುಗೆ ಉಲಿಪುನಗಲೆಗ್ ಈ ಪಾತ್ರ ಪನ್ವೇರು ಅತ್ತಡ ಕಣ್ಣು ಕಟ್ಟದ ಸಾಂತ್ವನದ ಪಾತ್ರ ಪನ್ಪಿನಗಲೆಗ್ ಪನ್ವೇರು ಮೆದಲದ ಮಿತ್ತು ಗುದ್ದೊಮ್ಮಿನಿ ಪಂದ್ ಪಂಡ ಕನ್ನಡದ ತೋರಿಕೆಯ ಅನುಕಂಪ ಅಂಚೆನೆ ಬುಗರಿ ದುಃಖ ಪಂದಲ ಪನ್ಪೇರು ಪಂಡ ಕನ್ನಡೋಡು ಪಣಿಲಕ್ಕ ಮುದಲದ ಕಣ್ಣೀರು. ಪಗೆಲ ತೆಲಿಕೆ ಪಂಡ ನಂಜಿ ತೆಲಿಕೆ ಪಗೆಲ ತೆಲಿಕೆ ಪಂಡ ನಂಜಿ ತೆಲಿಕೆ ಪಗೆಲೆ ಒಂಜಿ ಇಸದಾಂತಿನ ಒಂತೆ ಭಾಗ ಕೆಂಪು ರಂಗದ ಉಚ್ಚು ಒಂಜಿ ಪಗೆಲನು ನೋಚ ಎರಡ ಪೂರಾ ಒಟ್ಟಾಪ ಅಂಡ ಐಕುಲು ತೆಲಿಪುನ ವಿಚಾರ ಗೊತ್ತುಜ್ಜಿ ಈ ಪಾತ್ರ ಎಂಚ ಪುಟ್ಟುಂಡು ಬಂದು ಎನ್ಪಿನ ಅಂಡ ಮಾತೆ ಪನ್ ಪಗೆಲ ತೆಲಿಕೆ ಪಂಡದು ಪನ್ಪ. ಪಾಲೆ ಪತ್ತುನು ಪಾಲೆ ಪತ್ತುನು ಪಂಡ ನರಮಾನಿ ನನ್ನೋರಿಯನ್ನ ಗುಲಾಮ ಲೆಕ್ಕ ಬೆರಿಯ ತಿರ್ಗುನು ಇತಿಮಿತಿ ದಾಂತೆ ಪುಗರುನು ಈ ಪಾತ್ರ ಎಂಚ ಬತ್ತುಂಡು ದುಂಬು ಸುಗ್ಗಿದ ಬೈನ್ ಪೇಜಿ ಕಟ್ಟೊಂದಿತ್ತೇರು ಪಂಡ ಜಾಲ ನಡ್ಡೆ ಕಂಬ ಉರ್ದು ಐಕ್ ಸಾಲಡ್ ನಾಲಾಜಿ ಏರು ಬೋರಿ ಕೈಕಂಜಿ ಕಟ್ಟದು ಐಕ್ಲೇನ ಅಡಿಕ್ ಕೇಯ್ದರ್ದಿನ ಬೈಪಾಡ್ದು ಪೇಜಿ ದೇರೊಂದು ಪಂಡ ತಿರ್ಗಾ ಒಂದಿತ್ತೇರು ಕೈಕಾಂಜಿಯಲ್ಲಿ ಸುತ್ತು ಸುತ್ತು ಕೈಕಂಜಿ ದೊಂಕುನಗ ಬೈಡ್ದು ಬಾರ್ ತಾಲುಂಡು ಅಂಟ ಆಂಡ ಈ ಪೇಜ್ ದೇರ್ನಾಗ ಕೈಕಂಜಿ ಅಂಬಿ ಪಾಡಿಯಾಡ ಆ ಬೈನ್ ಬೊಕ್ಕ ಸ್ವತಃ ಕೈಕಂಜಿಯೇ ತಿನ್ಪುಜ ಬಾರ್ಲ ಅಡ್ಡ ಮುರಿ ವರ್ಪುಡು ಐಕ್ ಅಂಬಿ ಪಾಡರೆ ಕೈಕಂಜಿ ಬೀಲ ದೆರ್ಪುನಗ ಒರಿ ಪಾರು ಬತ್ತದು ಕಂಗದ ಪಾಲೆ ಪತ್ತುವೆ ಬೈಕ್ ಬೂರಂದ ಲೆಕ್ಕ ಅವೇನೆ ಪನ್ಪಿನ ನಮ್ಮ ಪಾಲೆ ಪತ್ತುನು ಒಂದು ದಿನಕ್ಕೆ. ಎರುತ ಬೇನೆ ಕಕ್ಕೆಗೆ ತೆರಿಯಂದು ಎರುತ ಬೇನೆ ಕಕ್ಕೆಗೆ ತೆರಿಯಂದು ನರಮಾನಿ ತನ್ನ ಪಾತ್ರದಲ್ಲಿ ಹಿಡ್ದು ನನೋರಿಯನ್ನು ಮನಸ್ಸಿಗೆ ಏತ್ ಬೇನೆ ಮಲ್ಪಿ ಪನ್ಪಿನೈಕ್ ಉದಾಹರಣೆ ಆದು ಈ ಪಾತ್ರ ಪನ್ಪ. ಏರ್ಲನೆ ಬೆರಿಟ್ಟು ದಾಲ ತಾಗದು ಪುಡಿ ಆಪುಂಡು ಹೊರರ ಕಕ್ಕೆನೆ ಕೋಂತು ಕೋಂತುದು ಪುಡಿ ಮಲ್ಪುಂಡು ಏರುತ್ತ ವೀಲ ಪೋಯಿನಾತು ದೂರ ತನ್ನ ಬೆರಿಟ್ಟು ಕುಲ್ಲುನ ಕಿಲೆಂಜಿ ಉಮಿಲು ಕಕ್ಕೆನು ದೇರುಂಡು ಉಮಿಲು ಕಿಲೆಂಜಿಲು ಮೇಯ್ನ್ ಮೇಯ್ ಕೊಲ್ಚಾದಲ ಗಿಡಪುವ ಕೈಕಂಜಿ. ಕಕ್ಕೆ ಅಂಚ ಪೋಡಿಯುಜಿ ಎರುತ ಮೇಯ್ತ ಪುಡಿಯನ್ನು ಕೂಂತೊಂದೇ ಇಪ್ಪುಂಡು. ಈ ಗಾಯ ಕೂಂತುದು ಕಕ್ಕಿಗೆ ದಾಲ ಬಂಜಿ ದಿಂಜೀವನಾತ್ ಮಾಸ ತಿಕ್ಕೂಜಿ. ಗಾಯ ಪುಡಿ ಬರಂದು ಬರಂದೆ ಪನಕೆ ಕಟ್ ಪನಕೆ ಕಟ್ಟುನಾಗ ಕಕ್ಕೆ ಕೂತುದು ಗೆಪ್ಪುಂಡು. ಆ ಬೇನೆ ದಾದ ಪಂದು ಪನರ ಆವಂದು. ಕರ್ಲು ಕುಮೆವನ ಪಾತ್ರ, ಕರ್ಲು ಕುಮೆವನ ಪಾತ್ರ ಪಂಡೆ ಪನ್ನಗ ಮನಸ್ಸಿಗೆ ಮಸ್ತ್ ಬೇಜಾರು ಬೇನೆ ಆಪಿನ ಪಾತ್ರ ಪಂಡೆ ಪಂದು ಅರ್ಥ. ಅವೇ ಬಂಜಿಡು ವರ್ಲ ಕರ್ಲು ಉಂಡು ಪಂಡ ಮಾಮಲ್ಲ ಪುಕ್ಕೆಲೆ ಪಂದು ಅರ್ಥ. ಐಕ್ ಮಾಮಲ್ಲ ಪುಕ್ಕೆಲನಾಗಲೇ ಪನ್ಪೇರ ಆಯನ ಬಂಜಿಡು ವರ್ಲ ಕರ್ಲು ಉಂಡು ಒಂದು. ಅಂಚನೆ ಕೈ ಊರ್ದು ಲಕ್ಕುಜಿ ಪಂದು ಏರ್ಲ ಪಂಡೆರಡ ತಾನು ಬೊಕ್ಕೊರಿಯಡ್ದು ದಿನಪೋಪಿನ ಅತ್ತು ತನ್ನ ಕಾರುಡೆ ಉಂತುದೆ ಸ್ವಾವಲಂಬಿ ಪಂದು ಅರ್ಥ. ನೆಲಟ್ ಚಪಕ ಕುಲ್ದಿನಾಯೇ ನೆಲಕ್ಕೆ ಕೈ ಊರ್ದೇ ಲಕ್ಕುನುದೆ ಅಂಡ ನನೋರಿಯೇ ಕೈ ಪತ್ತದ ಲಕ್ಕವನಾತ್ ಅಶಕ್ತಿ ದುಡ್ಡು ಕಾಸದ ದುಸ್ಥಿತಿ ಇಜ್ಜಿ ಪಂದು ಪಾತೆರದ ಭಾವ. ಉಂಬೆ ಆಯ ಲೆಕ್ಕ ಅತ್ತು ಪಂಡ ಆಯಡ್ ಆಯಡೈತಿನಾತ್ ದೋಸಲು ಇಂಬೆಡ ಇಜ್ಜ ಪಂದು ಏರ್ಲ ಪಂಡೆರಡ ಕೇನು ನಗಲಿಗ ಅವು ಸಲ್ಮಂತ ಇಜ್ಜಿಡ ಪನ್ವೇರ್. ಆಯ ಅಸಲು ಇಂಬೆ ಬೇಸ್, ಆಯ ಅಸಲು ಇಂಬೆ ಬೇಸ್ ಪಾತ್ರದ ಅರ್ಥ ಯೋಗ್ಯತೆಡ ಆಯ ಬೊಕ್ಕ ಇಂಬೆಡ ದಾಲ ಇತ್ವಾ ಸಿಜ್ಜಿ. ದಾಯಗ ಪಂಡ ತುಳುತ ಅಸಲು ಅಥ ಕನ್ನಡದ ಅಸಲು ಪಂಡ ಇಂಗ್ಲಿಷ್ದ ಬೇಸ್ ರಡ್ಲ ಒಂಜೆ, ಅಸಲ್ಲ ಒಂಜೆ ಬೇಸ್ಲ ಒಂಜೆ ಪಂಡ ಮೂಲಧನ. ಅರಿ ತಿನ್ಪಿನಾಲ್ ಪೋಯಲ್ಡ ಬಾರ್ ತಿನ್ಪಿನಾಲ್ ಬರುವಲು, ಅರಿ ತಿನ್ಪಿನಾಲ್ ಪೋಯಲ್ಡ ಬಾರ್ ತಿನ್ಪಿನಾಲ್ ಬರುವಲು ಉಂದು ಸಾಮಾನ್ಯವಾದ ಹೊಸ ರಾಜಕೀಯ ಪಕ್ಷ ಅಧಿಕಾರಕ್ಕೆ ಬತ್ತಂಡ ಹಲ್ಲಿಲೆ ಹಲ್ಲಿಲೆಡು ಪನೊಂದಿತ್ತೇವೆ. ಈ ಪಾತ್ರದ ಪಿರೌಡಲ ಒಂಜಿ ಎಲ್ಯ ಕತೆ ಉಂಡು. ದುಂಬೋರಿಯನ ಬಿಡದಿ ಅರಿ ಅರ್ಕಂಜಿ ಗೆಪ್ಪೊಡ್ಡ ದುಂಬು ರಡ್ಡ್ ರಡ್ಡ್ ಅರಿ ಬಾಯಿಗೆ ಪಾಡೊಂದಿತ್ತೊಲ್ಗೆ. ಕಂಡನೆ ಮಾಮಿ ಮೈತಿದೆಯಲ್ಲು ಏತು ಬಂಡಲ ಮೊಲೆನ ಅಭ್ಯಾಸ ಬುಡ್ಜೋಲು. ಕಡೆಕೊಂಜಿ ದಿನ ಬೊಡ್ಡಿದು ಅಲ್ಲೇನು ಬುಡ್ದು ಬೊಕ್ಕೊಡ್ತಿನ ಮದಿಮಾಯಗೆ. ಬತ್ತಿ ಪೊಸ ಮದ್ಬೆಲೆಯನ್ನು ತೂಪಿನಿದಾಗ ಅಂಚಿಂಚಿ ಪೋನಗ ಗಲಗೆಡ್ದೆ ಬಾರ್ಗೆತ್ತು ಬಾಯಿಗೆ ಪಾಡೊಂದಿತ್ತೊಲ್ಗೆ. ಪನ್ನಗ ಬಾ ಬಾಯಿ ಬಾರ್ಗೆ ಬಾಯಿ ಬಾರ್ನೆ ಬಾಯಿಗೆ ಪಾಡೊಂದು ಬೋಲ್ಬಿಕೆ. ರಾಜಕೀಯ ಪಕ್ಷಗಾನಗ ತಿನ್ಪಿನಿ ಪನ್ನಗ ನಿಗಲಿಗೆ ಅರ್ಥ ಮಲ್ತೋ ನೋಡು ಅರಿವಾರತ್ತು ಬೇತದದನು. ದತ್ತ ಕೈಪಿಂಗ್ ಅನಗ ಮುಟ್ಟ, ದತ್ತ ಕೈಪಿಂಗ್ ಅನ್ನ ಮುಟ್ಟ ಮಂಡದೊಂಜಿ ಪಾತ್ರ ತುಳುಟ್ಟು ಪಂಡ ಅಭ್ಯಾಸ, ಅಭ್ಯಾಸ ಬಲ ಪನ್ವೇರು ಕನ್ನಡೋಡು. ಕೆಲವು ವಿಷಯಲು ತನ್ನಾತೆಗೆ ಆಪ ನಡತು ಪೋಪುಂಡು. ಊಲ ಒಂಜಿ ಸುಲಭುಡು ಕೈకి ತಿಕ್ಕಿನ ವಸ್ತುಲೇನು ಗಲಸುವ ನಮ ಅಂಚ ಅನಾಯಾಸವಾದ ದತ್ತ ಕೈಯೇ ಪಿಂಗನಿಗೆ ಪೋಪುಂಡು. ದೆಕ್ಕರೆಲ್ಲ ಕಿವನ್ ಬರಲ್ಲ ಸುರೆಲ್ಲ ಸುಯಿಂತದು ದತ್ತ ಕೈಟೇ ಸೀಂತದು ಗೆಪ್ಪುವ ತತ್ತದು ಉನ್ಪಿ ತಿನ್ಪಿನೇಕ ದತ್ತ ಕೈ ಪಾಡುಜ. ನಮ್ಮ ದೇಶದ ಗಲೆಗೆ ಅಂಚ ಟ್ರೈನಿಂಗ್ ಆತದು. ಯುರೋಪಿಯನ್ ದಗುಲು ದತ್ತ ಬಲತ್ ಭೇದ ಭಾವ ಮಲ್ಪುಜೆ. ನಿತ್ಯ ಒಂಜಿ ಸೇವನು ಪನ್ನೊಂದು ಇತ್ತಂಡ ಅಪಗ ಪನ್ವೇರ್ ಇಂಬೆನ ಮೊರಂಟದ ಪುಲಿ ಇತ್ತಿನವೇ ಪಂಡದು. ಮೊರಂಟದ ಪುಲಿ ವಿಷಯದಾದ ಪಂಡ ಒರಿಯಗ ಕೈಪುದಾದ ಪಂದು ಏಪ ಕೇಂಡಲ ಮೊರಂಟದ ಪುಲಿ ಪನ್ನೊಂದು ತೆಗೆ. ಮೊರಂಟೆ ಚಪ್ಪೆ ನೀರ್ದ ಮೀನು ದಿನಾಲ ಉನ್ನಾಸಿಗೆ ಮೊರಂಟದ ಪುಲಿ ಇಂಬ್ಯಾಗ ಒಲ್ತು ತಿಕ್ಕೊಂಡು ಪಂದು ಸೋದ್ಯೋಡು ಒರಿ ಹೊರ ಆಯನ ಅಡಿಪಿಲ್ಲದ ಕಂಡಿಡ ನಿಲ್ಕದು ತೀಯಗೆ. ಇಂಬೆ ಪುಲಿ ಮುಚ್ಚಿ ಕಡೆದು ಬಿಸಲೆಡು ಕೊಜ್ಜೆರ ದಿಯಗೆ ಬಾರದ ಬಲ್ಲಿಡು ಕಟುದು ದಿಕ್ಕೆದ ಮಿತ್ತು ಪುಗೆ ಪಲಾಯದ ಮದನ ಕೈಕ್ ನೇಲ್ಪದೀತಿನ ಒಂಜಿ ನುಂಗೆಲ್ ಮೊರಂಟೇನು ಪುಲಿಕ್ ಮುರ್ಕದಿ ಗೆತ್ತೆಗೆ. ಅಂಚೆನೆ ಗೆತ್ತು ಮಿತ್ತು ಕೂಡ ಅಕ್ಕಡಿಯಗೆ. ಪಂಡ ಒಂಜಿ ಮೊರಂಟೇನೆ ತಿಂಗೋಲ್ ಗಟ್ಲೆ ಪುಲಿಕ್ ಮುರ್ಕದಿ ಗೆತ್ತೊಂದಿತ್ತೆ. ಆಯ್ ಸತ್ಯನೆ ಬನೊಂದುತ್ತೆ ಆಂಡ ದಿನಕ್ಕೊಂಜಿ ಮೊರಂಟೆ ಅತ್ತು. ಅಂಚೆನೆ ಪಕ್ಕಿದ ಮಂಡೆ, ಪಕ್ಕಿದ ಪಕ್ಕಿದ ಮಂಡೆ ಪನ್ಪಿನ ಪಾತ್ರ ಉಂಡು. ಕೆಲವರು ಏಪಲ ಏಪನಾಮಲ್ ದಿನ ಒಂಜಿ ಎಲ್ಲಿ ಉಪಕಾರನು ಅತ್ತಡ ಕೊರ್ತಿನ ಒಂಜಿ ವಸ್ತುವಿನ ಪನೊಂದೇ ಇಪ್ಪೇರು ಪನ್ನೊಂದು ಬರ್ಪೇರು ಪಣ್ಣದ ಅಂಗಿ ಸಾವಿರ ಅಪಗ ಈ ಪಾತ್ರ ಪನ್ವೇರು. ನಿಂಬೆನ ಪಕ್ಕಿದ ಮಂಡೆ ಮುಗ್ಗೆರನೇ ಇಜ್ಜಿ ಬಂಡದು. ವರ ಮೆಗ್ಗಿಯವರಿ ಗಾಂತಿಡು ಬೂರ್ದಿನ ಗಾಂತಿಡು ಬೂರ್ದಿನ ಅತ್ತ ಚೀಟು ಬುರಿಟ ಹಾಕದಿನ ಒಂಜಿ ಪಕ್ಕಿನ ಗೆಂಡುಡು ಕಾಯದು ಐತ ಮಂಡೆನ ಪಲೆಯಾಗಿ ಕೊರಿಯಗೆ ಪಲೆ ತಿಂದೆ ಐದು ಬೊಕ್ಕ ಸುರುವಾಂಡ ಮೆಗ್ಗೆನ ಪಾತ್ರ ಪಾತ್ರರು ಎನ್ನ ಪಕ್ಕಿದ ಮಂಡೆ ಕೊರು ಎನ್ನ ಪಕ್ಕಿದ ಮಂಡೆ ಕೊರು ಪನ್ನರೆ. ಪಲೆ ಇಡೀ ಕೋರಿನೇ ಕೊರಿಯೆ ದಾದ ದಾದ ಕೊರಿಯ ಬದಲ್ಗೆ ಅಂಡ ಆಯ್ ತಿಂದು ಕರದಿನ ಆ ಪಕ್ಕಿದ ಮಂಡೆ ಎಂಚೆ ಪೆರ ಕೊರಿಯ ರ್ಯಾಪುಡು ಮೆಗ್ಗೆ ಪಿರಕೇನೊಂದೇತ್ತೆ ಪಕ್ಕಿದ ಮಂಡೇನು. ಪಕ್ಕಿದ ಮಂಡೆ ಪಾತ್ರ ಪಾತ್ರನಾಗ ಪಕ್ಕಿದ ಬೊಕ್ಕೊಂಜಿ ಪಾತ್ರ ನೆನೆಪಾಂಡು ಮೊರಂಪುಡ್ದೆ ಪಕ್ಕಿ ಪಾರಿಂಡು ಪನ್ಪೆ. ಇಂಚೆ ಏರ್ಲ ಏರ್ನಲ ಬಗೆಟ್ ಪಂಡೆರಡ ಐತ ಅರ್ಥ ಆಯೆ ಪಜ್ಜಿ ಪಜ್ಜಿ ಸುಲ್ಲು ಪನ್ಪೆ ಪಂದ್. ನರಮಾನಿನ ಮೊರಂಪುಡು ಕಾಡಪಕ್ಕಿ ಬತ್ತು ಕುಲ್ಲಂದು ಆಯೆ ಸುಲ್ಲು ಪನ್ಪೆಂದು ಅರ್ಥ. ಅವಲ ಬಾರಿ ಮಲ್ಲ ಮಲ್ಲ ಸುಲ್ಲು. ಅಕ್ರಾಂದ ಕಡ್ಡಿ ಅಂಚಿಡ್ದು ಗೆತ್ತು ಇಂಚಿ ದೀಪುಜೆ ಪಂಡ ದಾಲಾ ಒಂಜಿ ಬೇಲೆ ಮಲ್ಪುಜೆ ಇಲ್ಲಡು ಪಂದು ಆ ಪಾತ್ರದ ಅರ್ಥ. ಐಕ್ವಾನ್ಪರ್ ಇಲ್ಲಡು ಅಕ್ರಾಂದ ಕಡ್ಡಿ ಅಂಚಿಡ್ ಗೆತ್ತು ಇಂಚಿ ದೀಪುಜೆ ಪಂದು. ಅಂಚೆನೆ ಉಗುರು ಮುಯ್ತದ ನೀರಿಗೆ ಪಾಡುಜೆ, ಉಗುರು ಮುಯ್ತದ ನೀರಿಗೆ ಪಾಡುಜೆ ಪಂಡಲ ಅವೇ ಅರ್ಥ. ದಾಲ ಬೇಲೆ ಮಲ್ಪುಜೆ, ಉಗುರುಗು ದಾಲ ತೊಂದರೆ ಆಪಿನ ಚಿತ್ರನ ತರೆನ ಚಿತ್ರನ ಅತ್ರ ತುಂಡು ತುಂಡು ಆಪಿನ ಚಿತ್ರನ ಕೆಲಸ ದಾಲ ಮಲ್ಪುಜೆ, ಕೈತ ಉಪಯೋಗನೆ ಮಲ್ಪುಜೆ. ಬೊಕ್ಕ ಬಂಜಿದ ನೀರು ಅಲಂಕಾರ ಬಲ್ಲಿ, ಬೊಕ್ಕ ಬಂಜಿದ ನೀರು ಅಲಂಕಾರ ಬಲ್ಲಿ ಪಂಡ ಕುಳ್ಳುದಿನಲ್ತು ಪಂದುಜೆ ದಾಲ ಬೇಲೆ ಮಲ್ಪುಜೆ ಪಂಡದು ಅರ್ಥ. ಮಡೆಕೈಟು ಕಕ್ಕೆ ದೇರುಜೆ, ಮಡೆಕೈಟು ಕಕ್ಕೆ ದೇರುಜೆ ಪಂಡ ಮಹಾಪಿಟ್ಟಾಸಿ ಜಿಪ್ಪುಣೆ ಪಂದು ಪಾತ್ರದ ಅರ್ಥ. ಒಲ್ಲ ಮಡಕೈಟ್ ಕಕ್ಕೆ there ದೇರ್ರೆ ಕೈ ಬೀತೆಡ ಐಟ್ ಅಂಟು ದಿನ ಮಿನಿ ನುಪ್ಪುದ ಅಬುರು ಪಂಡ ಅಗುಳು ತಾಲ್ದು ಪೊಂಡ ಪಂದು ಪೋಡಿಗೆ ಪಿಟ್ಟಾಸಿ ಅಂಚೆ ಅದಾಯೆ ಮಜ ಮಡಕೈಟಲ ಮಡಕೈಟ್ ಕಕ್ಕೆಲ ದೇರುಜೆ ಎಂದು ಪನ್ಪುಂಡ ನನಾ ತುಂಡು ಕುಡಾ ತುಂಡು ತುಲುವ ಪಾತೆರ ಅಂಡ ಅರ್ಧ ಮುಕ್ಕಾಲು ಗಂಟೆಡು ಏತ್ ಕೋಡಿ ಮುಟ್ಟವರೆ ಆಪುಂಡ ಆತ್ ಪಂಡ. ಈ ಕೂಟೋಡು ರಡ್ಡು ಪಾತೆರ ಪಾತೆರ್ರೆ ಅವಕಾಶ ಮಲ್ತು ಕೊರಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಒಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೊಗಲೆಗ್ ಬೊಕ್ಕ ಈತ್ ಪೊರ್ತು ಕೇಂಡಿನ ನಿಗಲ ಮಾತೆರೆಗ್ಲ ಉಡಲೋರ್ ಉಡಲೋರ್ಮೆದ ಸೊಲ್ಮೆಲೇನ್ ಸಂದ ಒಂದು ಎನ್ನ ರಡ್ಡು ಪಾತೆರನು ಇಡೆಗ್ ಕೈದು ಮಲ್ಪೆ. ನಮಸ್ಕಾರ. ಬಾರಿ ಪೊರ್ಲ ರೀತಿಡ್ ಅರ್ನ ಜ್ಞಾನ ಭಂಡಾರನು ನಮಗ ಒದಗದ ಕೊರ್ನಂಚಿತ್ತನ ಕೌಡೂರು ನಾರಾಯಣ ಶೆಟ್ಟಿ ಇಂಬೆರೆಗ್ ನೆರೆದಿಪ್ಪುನಂಚಿತ್ತನ ಮಾತೆರ್ನ ಸರ್ವೆರ್ನ ಪರವಾದಲ ಯಾನ್ ಸೊಲ್ಮೆನ್ ಸಂದ ಒಂದುಲ್ಲೆ. ಅಂಚನೆ ನಮ್ಮೊಟ್ಟುಗು ಇನಿ ಇಪ್ಪನಕ್ಲು ಮಲ್ಲ ಬಿನ್ನೆರಾದಿಪ್ಪುನಂಚಿತ್ತನ ಶ್ರೀಮತಿ ಸಹನಾ ಜೈನ್ ಇಂಬೆರು ಉಪನ್ಯಾಸಕರು ಸರ್ಕಾರಿ ಪಾಲಿಟೆಕ್ನಿಕ್ ಕಾರ್ಲ ಇಂಬೆರು ಈ ಕಾರ್ಯಕ್ರಮದ ಪರವಾದ ಒಂಜಿ ರಡ್ಡ್ ಪಾತೆರ ಪನೊಡುಂದು ಕೇನೊಂದುಲ್ಲೆ. ಸೇರ್ದನಂಚಿತ್ನ ಮಾತೆರೆಗ್ಲ ಸೊಲ್ಮೆಲೆನ್ ಸಂದಿಸ ಒಂದುಲ್ಲೆ. ಅಂಚಿನಿ ಈ ಕಾರ್ಯಕ್ರಮಕ್ಕೆ ಏನನ ಬಿನ್ನೆದೆಯಾದ್ ಲೆತ್ತುದ್ನಂಚಿತ್ನ Madhava M doctor Madhava M K sir ಮೇರೆಗ್ಲ ಸೊಲ್ಮೆಲ್ ಸಂದಿಸ ಒಂದುಲ್ಲೆ. ಅಂಚಿನಿ ಇನಿತ್ತ ತುಳುವೆ ಪಾತೆರ ಬಗ್ಗೆ ನಮಕ್ ತೆರಿಪಾದ ಕೊರ್ನಂಚಿತ್ನ ಕೌಡೂರು ನಾರಾಯಣ ಶೆಟ್ರ್ ಮೇರೆಗ್ಲ ಸೊಲ್ಮೆಲೆನ್ ಸಂದಿಸ ಒಂದುಲ್ಲೆ. ಆ ಇನಿತ್ತ ಕಾಲದ ಜೋಕ್ಲೆ ನಮ್ಮ ತುಳುವೆ ಪಾತೆರ ಪಂಡ ಅವೆಕ್ ಅಕ್ಲು ಕಾರಣಕ್ಕೆ ನಂಚಿತ್ನ ಪರಿಸ್ಥಿತಿ ಅವೆಕ್ ಉತ್ತರ ಕೊರ್ರ ಸಾಧ್ಯ ಅವನ್ನಂಚಿತ ಪರಿಸ್ಥಿತಿ ನಮನಾದಿತ್ತು. ಆಂಡ ಈ ರೀತಿದ ಕಾರ್ಯಕ್ರಮದ ಮೂಲಕ ಎಂಕ್ಲೆಗ್ ಆ ತುಳುವೆ ಪಾತೆರದ ಅರ್ಥ ಪಂಡ್ದು ಕೊರ್ನಂಚಿತ್ನ ಸರ್ ಮೇರೆಗ್ ಸೊಲ್ಮೆಲನ್ ಸಂದಿಸ ಒಂದುಲ್ಲೆ. ಅಂಚಿನಿ ತುಳು ಸಂಸ್ಕೃತಿನ ಒರಿಪಾವನಂಚಿತ್ನ ಕೆಲಸನ ನನಾತ್ ಈ ಇಂಚಿತ್ನ ಕಾರ್ಯಕ್ರಮ ನಡಪಡೆ ಪಣದೆ ಏನ ಹಾರೈಸ ಒಂದುಲ್ಲೆ. ಸೊಲ್ಮೆಲ್ ಮೇಡಮ್ ಈರೆಗ್. ಅಂಚನೆ ಇನಿ ಎಂಕಲ್ ನೊಟ್ಟಿಗೆ ಇಪ್ಪುನಂಚಿತ್ತನ ಮಾನಾದಿಗೆದ ಬಿನ್ನೆರಾದಿಪ್ಪುನಂಚಿತ್ತನ ಶ್ರೀಮತಿ ಜಯಂತಿ ಶೆಟ್ಟಿ ಅಧ್ಯಾಪಕಿರು ಸರ್ಕಾರಿ ಜೂನಿಯರ್ ಕಾಲೇಜ್ ಬೆಳ್ಮನ್ ಇಂಬೆರ್ ಈ ಕಾರ್ಯಕ್ರಮದ ಪರವಾದ ಒಂಜಿ ರಡ್ಡ್ ಪಾತೆರ ಪನೊಡುಂದು ಕೇನೊಂದುಲ್ಲೆ. ಮಾತೆರೆಗ್ಲ ಸೊಲ್ಮೆಲು. ನಮ್ಮ ಇನಿತ್ತ ಬಿನ್ನೆರ್ ನಾರಾಯಣ ಶೆಟ್ರು ಬಾರಿ ಪೊರ್ಲುಡು ಮಸ್ತ್ ಪಾತಿದಿಯೆರ್. ಪ್ರತಿಯೊಂಜಿ ಗಾದೆದ ಪಿರವುದ ಕತೆ ಪಲುಂಡೆ ಮಸ್ತ್ ಖುಷಿ ಆಂಡ್. ಅಂಚನೆ ಈ ತುಳು ತಗುಲು ಎಂಚ ಪಂಡ ಕೊಕ್ಕರದ ನಡುಟು ಒಂಜಿ ಹಂಸ ಶೋಭಿಶಾಲಕಾಗೆ ಎಂಚ ದಾಯಿಗ್ ಪಂಡೆ ಪಂಡ ಅಕಲ್ನ ಒಣಸ್ ತಿನಸ ಅದುಪ್ಪು, ಅಕಲ್ನ ಪೊರ್ಲು ಅದುಪ್ಪು, ಅಗುಲ್ ತೆಲುಪು ನಂಚಿನ ಮೋಣೆ ಮೋಣದ ಒಂಜಿ ಕಳೆ ಅದುಪ್ಪು, ಒಂದು ಪೂರ ಬಾರಿ ಒಂಜಿ ಆಕರ್ಷಣೀಯ. ಅಂಚದ ಅಕಲು ಅಕಲು ಉಂದು ಮಾತ್ರ ಅಕಲು ದೇವರಡ ಪ್ರಾರ್ಥನೆ ಮಲ್ಪನಲ್ಲಗೆ ಎನ್ನ ಜೋಕುಲು ಬಾಲ್ಯ ಗೆಡ್ಡೆ ಕೊರ್ಲೆಪ್ಪ ಅಂದ್ಕೇನ್ ನತ್ತಿಗೆ ಅಕುಲು ಎಂಚಕೇನ್ ಪಂಡ ಸತ್ಯದ ತಾದಿಡ್ ನಡಪರೆ ಎಂಕ್ ತಾದಿ ತೋಜಲ, ನ್ಯಾಯನು ದೆರ್ತು ಪತ್ತಲ, ಧರ್ಮನು ಕಾಪುಲ ಪಂದ್ ಕೇನುವರಿಗೆ ಪಂಡ ಇಂಚಿನ ಒಂಜಿ ಸಂಸ್ಕಾರ ನಮ್ಮ ನೆತ್ತೆರಡೆ ಉಂಡುಗೆ, ತುಳುವೆರ್ನ ನೆತ್ತೆರಡೆ ಉಂಡುಗೆ. ಅಂಚಾದ ಈ ತುಳುವೆರನ ಏನ ಪನ್ಪೆರ್ ಪಂಡ ಕೊಕ್ಕರದ ಸಾಲಡ್ ಒಂಜಿ ಹಂಸ ಶೋಭಿಶೈಲಕ ಅಂದ್. ಇನ್ನು ಈ ಪಾತೆ ದ್ಯಾಯ ಪಂಡೆ ಪಂಡ ನಮ್ಮ ನಾರಾಯಣ ಶೆಟ್ರು ಈ ರೀತಿ ಎಂಕ್ ತೋಜ ಒಂದುಲ್ಲೆರ್. ಪಂಡ ಮಸ್ತ್ ವಿಚಾರ ರೇ ಗೊತ್ತುಂಡು. ಈ ತೊಂಜಿ ಅನುಭವ ಪಡೆಯಿನಂಚಿನ ಅಂಚಿನ ಒಂಜಿ ತಜ್ಞರೆಡ ನಮ್ಮ ಇನಿ ಈ ಒಂಜಿ ಪಾತ್ರ ಕೇಂಡ ಮಸ್ತ್ ಖುಷಿ ಆಂಡ್. ಇಂಚಿನ ಒಂಜಿ ಅವಕಾಶ ಎಂಕ್ಲ ಒಂಜಿ ಕೊರ್ನೇಕ್ ಎನ್ನನೆ ಆತ್ಮೀಯರಾಯನಂಚಿನ ಮಾಧವ್ ಎಂ ಕೆ ಮೆರೆಗ್ಲ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತದ ಮಾತೆರೆಗ್ಲ ಕೊಡೋರ ನಮಸ್ಕಾರ ಪಣ್ಣದ ಎನ್ನ ಪಾತ್ರೆ ಮುಗಿತು. ಸೊಲ್ಮೆಲ್ ಶ್ರೀಮತಿ ಜಯಂತಿ ಶೆಟ್ಟಿ ಇಂಬರೆಗ್ ಅಂಚನೆ ಏನಿತ್ತ ನಮ್ಮನ ಗುರ್ಕರ್ಮೇರ ಐನಂಚಿತನ ಡಾಕ್ಟರ್ ಕಿರಣ್ ಎಂ ಪ್ರಾಂಶುಪಾಲರು ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಲ ಇಂಬೆರು ಈ ಕಾರ್ಯಕ್ರಮದ ಪರವಾದ ಗುರ್ಕರ್ಮದ ಭಾಷಣ ಮಲ್ಪೊಡೊಂದು ಕೇನೊಂದುಲ್ಲೆ. ಕಿರಣ್ ಸರ್ ಇಜ್ಜರೆ ಉಲ್ಲೆರೆ ಒಂಜಿ ಕಾರ್ಯಕ್ರಮ ಉಂಡು ಬಂದಿತ್ತೀರು ಸೇಮ್ ಟೈಮ್ ಜಸ್ಟ್ ಮಲ್ತ್ ಬರ್ಪೆ ಬಂದಿತ್ತೀರು. ಕಿರಣ್ ಸರ್ ಉಲ್ಲಾರ ಲೈನ್? ಮಲ್ಲೆಜ್ಜಿ ಇಜ್ಜೆರ್ ಮೇಡಮ್ ಅಂದು ಮಂತ್ಲೆ ಮುಗಿತಲ್ಲ ಮಲ್ತ್. ಮಾಧವ ಹೊಳ್ಳೆ ಸರ್ ಮೀನಿಲ್ಲೇರೆ? ಮಾಧವ್ ಎಂ ಕೆ ಸರ್ ಇಲ್ಲೇರೆ? ಇಜ್ಜಿ ಇಜ್ಜಿ ಜರಾ ಮುಗಿಪೊಲಿಯಾ? ಹಾ ಹಾ ಧನ್ಯವಾದ. ಓಕೆ ಇನಿತ ದಿನತ ಈ ನೂತ ಎಲ್ಪನೆ ಗೇನ ಪೊಲಬುದ ಪರಪುದ ಈ ಎಡ್ಡೆ ಕಾರ್ಯಕ್ರಮಡ್ ತುಳುವ ಪಾತೆರ ಪನ್ಪಿನಕ ಒಂಜಿ ವಿಷಯದ ಮಿತ್ತು ಬಾರಿ ಪೊರ್ಲ ಕಂಟುಡು ನಮಕ್ ಮಸ್ತ್ ವಿಚಾರನ ತೆರಿಪಾಯಿನಂಚಿತ್ತನ ಇನಿತ ಗೇನದ ಪೊಲಬು ಆಯಿನಂಚಿತ್ತನ ಶ್ರೀ ಕೌಡೂರು ನಾರಾಯಣ ಶೆಟ್ರು ಇಟಲಿ ಇಂಬೆರೆಗ್ ನೆರೆದಿಪ್ಪುನಂಚಿತ್ತನ ಸರ್ವೇರ್ನ ಪರವಾದಲ ಉಡಲ್ ದಿಂಜಿ ಸೊಲ್ಮೆನು ಸಂದ ಒಂದುಲ್ಲೆ. ಅಂಚನೆ ಇನಿ ನಮ್ಮ ನಮ್ಮ ಮಲ್ಲ ಬಿನ್ನೆರಾಯಿನ ಚಿತ್ನ ಶ್ರೀಮತಿ ಸಹನಾ ಜೈನ್ ಉಪನ್ಯಾಸಕರು ಸರ್ಕಾರಿ ಪಾಲಿಟೆಕ್ನಿಕ್ ಕಾರ್ಲ ಇಂಬೆರೆಗಲ ಉಡಲ್ ದಿಂಜಿ ಸೊಲ್ಮೆಲೆನ್ ಸಂದ ಒಂದುಲ್ಲೆ. ಧನ್ಯವಾದಗಳು. ಅಂಚನೆ ನಮ್ಮೊಟ್ಟಿಗೆ ಪುನಂಚಿತನ ಮಾನಾದಿಗದ ಬಿನ್ನೆರಾದಿಪ್ಪುನ ಶ್ರೀಮತಿ ಜಯಂತಿ ಶೆಟ್ಟಿ ಅಧ್ಯಾಪಕರು ಸರ್ಕಾರಿ ಜೂನಿಯರ್ ಕಾಲೇಜ್ ಬೆಳ್ಮಣ್ ಇಂಬೆರೆಗಲ ಮೂಲು ಒಟ್ಟಾಯಿನಂಚಿತನ ಮಾತೆರ್ನ ಪರವಾದಲ ಸೊಲ್ಮೆಲೆನ್ ಸಂದ ಒಂದುಲ್ಲೆ. ಧನ್ಯವಾದ ಮೇಡಮ್. ನಮ್ಮೊಟ್ಟಿಗೂ ಇನ್ ಯಾರು ಸದ್ಯಕ್ಕೆ ಈ ಕಾರ್ಯಕ್ರಮದ ತೋಜೆರ್ ಆಂಡಲ ಈ ಕಾರ್ಯಕ್ರಮದ ಗುರ್ಕಾರ್ಮೇರ ಐನಂಚಿತನ ಡಾಕ್ಟರ್ ಕಿರಣ್ ಎಂ ಪ್ರಾಂಶುಪಾಲರು ಇಂಬೆರೆಗ್ಲ ನೆರದಿಪ್ಪುನಂಚಿತನ ಸರ್ವೇರ್ನ ಪರವಾದ ಸೊಲ್ಮೆಲೆನ್ ಸಂದ ಒಂದುಲ್ಲೆ. ಆಯ್ತ ಒಟ್ಟುಗೋ ಇನಿ ಈ ಕಾರ್ಯಕ್ರಮಡ್ ಭಾಗ್ಯ ಐನಂಚಿತನ ಮಾತ ತುಳುವಪ್ಪೆ ಅಭಿಮಾನಿಲೆಗ್ ತುಳು ಭಾಷೆದ ಅಭಿಮಾನಿಲೆಗ್ ಸರಿ ನೆರದಿಪ್ಪುನ ಮಾತೆರೆಗ್ ಸಂಯೋಜಕರೆಗ್ ಮಾತೆರೆಗಲ್ಲ ಒಂಜೆ ಪಾತೆರಡು ಸೊಲ್ಮೆನ್ ಸಂದ ಒಂದು ನನ್ನ ಬರ್ಪಿಂಚಿತ್ತಿ ಕಾರ್ಯಕ್ರಮಗಳ ನಿಕ್ಲ ಪಾಲು ಪಡೆಯುವುದು ಪನ್ಪಿನ ಒಂಜಿ ಭಿನ್ನ ಹನ್ಲ ಮಲ್ತೊಂದು ಮಾತೆರೆಗ್ಲ ಸೊಲ್ಮೆಲು. Thank you. ನಿರೂಪಣೆ ಮಲ್ತಿನ ಇರೆಗ್ಲ ಸೊಲ್ಮೆಲು ಮೇಡಮ್. ಹಾ ಸರ್ ಉರ್ಲೋಡು ನಿರೂಪಣೆ ಮಲ್ತಿನ ಇರೆಗ್ಲ ಸೊಲ್ಮೆಲು. Thank you thank you thank you so much. ಸೊಲ್ಮೆಲು. ಜೈ.